ಸೊಲ್ಮೇಲು ದೇವೇರು ನರಮಾನ್ಯ ಮನಸ್ಸು ಪಂಪಿನ ಮಾಯೋಗು ಬಾರಿ ಮಲ್ಲ ಒಂಜಿ ಬಿಲೆ ಕೊರ್ದು ಮನಸ್ಸನ್ನು ಮಾಯೊಡೆ ದೀರ್ ಅಂಚಿತ್ತಿನ ನರಮಾನ್ಯ ಮನಸ್ಸು ಕನ ಬೊಕ್ಕ ಮನ ಒಂದು ರಡ್ಡು ನಮ್ಮ ಏಪಲ ಪಾತೆರುಣ ಆ ಜನಪದ ಲೋಕತುಂಡ ಪುರಾಣ ಲೋಕತುಂಡ ಕನೊಕ್ಕುಲ ಮನೊಕ್ಕುಲ ದಿಂಜ ಅರ್ಥ ಕೊಡ್ತಿನೇನು ನಮ್ಮ ತೂವೊಂದುಲ್ಲ ಅಂಚಾದು ನರಮಾನ್ಯ ಬದುಕಡು ಒರಿ ಕನ ಕಟ್ಟುವೆ ಅವು ಪಗೆಲ್ಡು ಕಟ್ಟುನ ಕನ ಎಚ್ಚರಿಗೆಡು ಕಟ್ಟುನ ಕನ ಬೇತೆ ನಿದ್ರೆಡು ಕಟ್ಟುನಂಚಿನ ಕನ ಬೇತೆ ಕನೊಟ್ಟು ಒವೆನು ಎನ್ನಿಯೇ ಮನೊಟ್ಟು ಅವೆನು ಮಲ್ಪೊಡು ಒಂದು ಮನೊಟ್ಟು ಒವೆನು ಎನ್ನಿಯೇ ಅವೆನು ಕನೊಟ್ಟು ಆಯೆ ಕಟ್ಟೊಂದುಪ್ಪುವೆ ಎಂದು ಮಲ್ಲ ಜನಕುಲೆಗೆ ಮಲ್ಲ ಕನ ಕಟ್ಟಂಡ ಪಾಪದ ಕಲೆಗೆ ಎಲ್ಯ ಕನ ಕಟ್ಟುಂಡು ಒಂದು ತೆರಿನ ಕುಲ್ಪಂತಿನ ಪಾತೆರ ಇನಿ ನಮ್ಮ ಪಟ್ಟಾಂಗದ ಕಟ್ಟೆದ ಆ ವಿಷಯದಾದ ಅಂದುಕೇಂಡ ಮನಸ್ಸನ್ನು ಮನುಷ್ಯ ಪ್ರಾಣಿಲೇಗಲ ಮನಸ್ಸುಂಡು ಪಕ್ಕಿಲೇಗಲ ಉಂಡು ಒಯ್ಕ್ ಮಾತ ಬುದ್ಧಿ ಉಂಡು ಜೀವ ಉಂಡು ಐಕ್ ಮಾತೆಕ್ಕಲ ಮನಸ್ಸು ಉಂಡು ಆಂಡ ನರಮಾನ್ಯ ಮನಸ್ಸು ಪಂಪಿನವು ಅವು ಬಾರಿ ಮಲ್ಲ ಒಂಜಿ ಯಂತ್ರ ಬಾರಿ ಮಲ್ಲ ಒಂಜಿ ವಿಜ್ಞಾನ ಆ ಮನಸ್ಸು ಪಂಪಿನ ಜ್ಞಾನ ವಿಜ್ಞಾನ ಮಾಯೆ ನಮನು ಎಂಚ ತಾದಿ ತಪ್ಪ ಉಂಡು ನಮ್ಮ ನಡುಟ್ಟು ಆಪಿನಂಚಿನ ಇನಿ ನರಮಾನ್ಯ ಬದುಕಡು ಆಪಿನಂಚಿನ ಇನಿ ಸಮಾಜೋಡು ಆಪಿನಂಚಿನ ಎಡ್ಡೆಗಿಲ ಹಾಳುಗಿಲ ಮನಸ್ಸು ಏತ್ ಕಾರಣ ಉಂಡು ಇನಿತ್ತ ನಮ್ಮ ತಾಂತ್ರಿಕ ಬದುಕಡು ವೈಜ್ಞಾನಿಕ ಬದುಕಡು ಮನಸ್ಸು ಹಾಳಾವರೆ ಕಾರಣದಾದ ಮನಸ್ಸು ಹಾಳ ಅಂಡ ದಾದ ಆಪುಂಡು ಇಡೀ ಜಗತ್ತಿಡು ಒಂಜಿ ಮಹಾಯುದ್ಧ ಆವಡು ಅಂಡ ಐಕ್ ಒರಿಯನ ಮನಸ್ಸು ಕಾರಣ ಆದುಪ್ಪುಂಡು ಅವು ಹಿಟ್ಲರ್ ಆದುಪ್ಪು ಮುಸಲನಿ ಆದುಪ್ಪು ಐದು ಬೊಕ್ಕ ಆಯ್ನಂಚಿನ ಎತೋ ಲಡೈಲು ಆದುಪ್ಪು ಅಂಚಾಂಡ ಈ ಸಮಾಜನು ಹಾಳು ಮಲ್ಪರೆ ಮನಸ್ಸು ಎಂಚ ಕಾರಣ ಆಪುಂಡು ಆ ಮನಸ್ಸನ್ನು ದೇವರು ಕೊರ್ತಿನಂಚಿನ ಒಂಜಿ ಶಕ್ತಿಯವು ಆ ಮನಸ್ಸನ್ನು ದೇವರಿನ ವಿಜ್ಞಾನವು ಮನಸ್ಸು ದಾತು ಮಲ್ಲ ವಿಜ್ಞಾನ ಬೊಕ್ಕೊಂಜಿಜ್ಜಿ ನರಮಾನ್ಯ ಮೆದುಳು ದಾತು ಮಲ್ಲ ಒಂಜಿ ಯಂತ್ರ ಬೊಕ್ಕೊಂಜಿಜ್ಜಿ ಅಂಚಿನ ಮನಸ್ಸು ಹಾಳಾವರೆ ಇನಿತ್ತ ಸಮಾಜೋಡು ದಾದ ಕಾರಣ ಜೋಕುಲ್ನ ಮನಸ್ಸುದಾಯಗ ಹಾಳಾಪುಂಡು ಅತ್ತಂದಂಡ ಬುಡದಿ ಕಂಡನ ಮನಸ್ಸುದಾಯಗ ಹಾಳಾಪುಂಡು ಇನಿ ಸಮಾಜೋಡು ಆಪಿನಂಚಿನ ಮಾತ ಅವು ಕೊಲೆ ಆದುಪ್ಪು ಸುಲಿಗೆ ಆದುಪ್ಪು ದರೋಡೆ ಆದುಪ್ಪು ಆ ಲಡೈ ಪೆಟ್ಟ ಆದುಪ್ಪು ಉದಕ್ಕೆ ಮಾತೆಕ್ಕಲ ಆ ಮನಸ್ಸು ಎಂಚ ಕಾರಣ ಆಪುಂಡು ದಾಯೆ ಕಾರಣ ಆಪುಂಡು ಉನೇನು ನಮ್ಮ ಪುಣ್ಯಡು ಪತ್ತಂದ್ರೆ ಆಪುಜಾ ಪನ್ಪಿನನೆ ಇನಿತ್ತ ಪಟ್ಟಾಂಗ ಕನ ಮನ ಡಾಕ್ಟ್ರೆ ಸಂಕಮಾರ ಈರೊಂಜಿ ಇಂಚ ಮಲ್ಪಾರಂದೆ ಅನ್ ಕನ ಮನಸ್ಸಿಲ್ಲ ಎಂಚ ಇತ್ತಾರೆ ಇನ್ನು ಈತ ಇಂಚ ಬುಲೆಯರ್ ತುಲೆ ಅವೇನು ಯಾನು ಕನ ಮನಸ್ಸಿಲ್ಲ ಇಂಚಿನ ಒಂಜಿ ಪಾತೆರೆ ಉಂಡು ಕನಟ್ಲ ಮನಸ್ಸುಗಳೈತಿನ ಸಂಬಂಧಂ ತುಮ್ಮದಗಳು ಪನೊಂದಿತ್ತೇರು ಕನ ಮನಸ್ಸಿದ ಎನ್ನು ಪನ್ಪುರವು ಇನಿ ಮನಸ್ಸಿನ ಚಿತ್ತ ಅಂದ್ ಪಂಪೇರು ಚಿತ್ತ ಪನ್ಪುಣವು ಚಂಚಲ ಆ ಚಂಚಲವನ್ನ ಬಲಿತೊಂದೇ ಪುಣ್ ಆ ಬಲಿತೊಂದುಪ್ಪುನಂಚಿನ ಆ ಮನಸ್ಸನ್ನ ಬುದ್ಧಿ ಪನ್ಪುಣ ಲಗಾಮುಡು ಒಯ್ತದ ಕಟ್ಟೋಡು ವಿವೇಕ ಪನ್ಪಿನ ಆ ಬುದ್ಧಿಡು ಕಟ್ಟದಿಂದ ಅವು ತಿಕ್ಕಿನಡೆಗೆ ಬರ್ಪು ಅಂಚ ಅದು ನಂಕ ನಮ್ಮ ಬದುಕನ ಹಾಳು ಮಲ್ಪನಂಚಿನ ಆಜಿ ವೈರಿಲೇನು ಪಂತೇರು ಹರಿಷಡ್ವರ್ಗುಲು ಆ ಹರಿಷಡ್ವರ್ಗುಡು ಕಾಮಕ್ರೋಧ ಲೋಭ ಮೋಹ ಮದ ಮತ್ಸರಾಣಿ ಹರಿಷಡ್ವಾಯನಿ ಈ ಹರಿಷಡ್ವಾಯಗನು ನಮ್ಮ ಮೀರಿದ ಉಂಟೊಡುಂದಾಂಡ ನಮ್ಮ ಬದುಕು ಎಡ್ಡೆ ಅವಡುಂದಾಂಡ ಐಕೊಂಜಿ ಆ ಮನಸ್ಸುನು ನಮ್ಮ ಹತೋಟಿಡಿಂದ ಪಂಪೇರತ್ತ ನಮ್ಮ ಪುಂಡಿಡು ದೀವನ ಅವೇನು ಬಲಿಪರೆಗೆ ಬಿಡ್ರೆ ಬಲ್ಲಿ ಒಂಜಿ ಕಾಲಡು ಜನಕುಲು ಇತ್ತೆ ತುಳುವೇರು ಪನ್ಪುನವು ನಸೆ ಮನಸ್ಸುದ ಕುಲು
ಮೆದು ಮನಸ್ಸು ಆ ನಸೆ ಮನಸ್ಸದಾಗಲು ಎಂಚೈತೇರು ಬಂದಾಗ ಅಕಲಿಗೆ ಪಾಪ ಪುಣ್ಯದ ಪ್ರಜ್ಞೆ ಇತ್ತು ತಾನು ಎಡ್ಡಾವಡು ಪನ್ಪುಣಂಚಿನ ಒಂಜಿ ಕನ ಇತ್ತು ಓ ಲೋಕ ಸಮಸ್ತ ಸುಖಿನೋ ಭವಂತು ಪಂಟೇರು ಅವು ಪಂಡಿಲಕ್ಕನೆ ಮಾತೆರೆಗಳ ಎಡ್ಡಾವಡು ಎಂಕ್ ಮಾತ್ರ ಅತ್ತು ಈ ಸಮಸ್ತ ಜನವರ್ಗಗೂ ಪ್ರಾಣಿ ಪಕ್ಷಿಲೆಗೂ ಮಾತೆಕ್ಲ ಎಡ್ಡಾವಡು ಅನ್ಪುಣ ಒಂಜಿ ಮನಸ್ಸು ಆನಿದ ಕಾಲುಡಿತ್ತು ಮಾತ ಇಲ್ಲೇ ಒಂದು ಬರ್ತೇನೆ ಇನ್ನಿತ ಸಮಸ್ಯೆ ಎಂಚ ಬಂದಾಗ ಈ ಕನ ಮನ ಅನ್ಪುಣ ವಿಷಯ ದೀವಡ್ಡ ಕಾರಣ ಎಂಚನ ಬಂದಾಗ ಇನಿ ಜೋಕ್ಲೇಟ್ ಬರ್ತನ ಮಲ್ಲಕಲೆ ಮಟ್ಟ ಮನಸ್ಸು ಹಾಳಾತನ ಮನಸ್ಸು ಹಾಳಾತನ ಏರ್ನಲ ಅಗಲ್ನ ನಿಯಂತ್ರಣೋಡು ಇಜ್ಜಾಂದಿನಂಚಿನ ಮನಸ್ಸು ಅಂಚ ಇಪ್ಪುನಂಗ ಇನಿತ್ತ ಈ ಸಮಾಜಡು ಆಪಿನಂಚಿನ ಈ ಎತ್ವಾಸಲಿನ ಮಾತು ತೂಣುಂದಾಂಡ ಒಂಜಿ ರೀತಿದ ಅಪಾಯಕಾರಿ ತೀರ್ ಪಂಡ್ಲೆಕ್ಕನೆ ಐತೆ ಒಂಜಿ ಭ್ರಷ್ಟಾಚಾರ ಆವಡು ಒಂಜಿ ದರೋಡೆ ಆವಡು ಒಂಜಿ ಅತ್ಯಾಚಾರ ಆವಡು ಐತೆ ಪಿರಾಯ್ಡ್ ಒಂಜಿ ಮನಸ್ಸು ಉಂಟು ಅವೇ ಲೆಕ್ಕ ಈ ಕನ ಪನ್ಪುಣವು ಅವು ಡ್ರೀಮ್ ಒಂದು ಅವೇನು ಪಣ್ಪೇರ ವಿಜ್ಞಾನಿಗಳು ಮಸ್ತ್ ಐತೆ ಬಗ್ಗೆ ಪಂತೇರು ಮನಸ್ಸದ ಬಗ್ಗೆ ಮಂಜಾತ್ ವಿಚಾರವನ್ನು ಒಂಜಿ 15 ಪಟ್ಟಾಂಗುಡ್ಲ ಮಲ್ಪರ ಮುಗಿಯಂದಿನಂಚಿನ ವಿಚಾರ ಈ ಮನಸ್ಸು ನೆತ್ತ ಏಕಾಗ್ರತೆ ಒಂದೊಂದು ನಿಯಂತ್ರಣ ಒಂದು ಮಾತ ಅಗತ್ಯ ಏನಕ್ಕೆ ಉಂಡು ಅವು ನಮ್ಮ ಬರ್ಪಿನಂಚಿನ ನನದ ಜೋಕ್ಲೆಡು ಅವೇನು ಪುಟ್ಟವನಂಚಿನ ಮಲ್ಲ ಕೆಲಸಲಾವಡು ಅಂಚ ಮಲ್ತಡಿಂದ ಮಾತ್ರ ಈ ಸಮಾಜ ಎಡ್ಡಾವು ಪನ್ಪುಣ ಈ ಪೊರ್ತುಡು ಈ ಕನ ಮನ ಪನ್ಪುಣ ಈ ವಿಷಯಗೂ ನಮ್ಮ ಐಕ್ಯ ಬತ್ತದ ಇಟ್ಟು ಪಾತ್ರೆಡು ಎನ್ನು ಐತೆ ನವೀಂದ್ರ ಇದು ಇರೇಗ ಕನ ಪನ್ನಾಗ ಇನ್ನ ಮನಸ್ಸು ಹಿಡ್ದು ಆದ ಬರ್ಕೊಂಡು ಇಂದು ಮನಸ್ಸುವನ್ನ ಬಾರಿ ಮುಖ್ಯ ತೋಜಿ ನಿತ್ತದ ಜೋಕುಲ್ ನಮ್ಮ ಮನಸ್ಸೇನು ನಮ್ಮ ಎಲ್ಲಿ ಅಪ್ಪನಾಗ ಬೋಡ್ತಿನಾಥ ನೆರ್ಪಟ ತಿಂತ ನಮ್ಮ ಮನಸ್ಸು ಈಗ ತಯಾರಾದ ನಂಗದಲ್ಲ ಬೇಜಾರ್ಲ ಅಂತ ನಮ್ಮ ಹಿರಿಯಕರು ಬುದ್ಧಿ ಬಂತೀನಿ ಇಂದೇನು ಅಂತ ಇತ್ತದ ಜೋಕುಲಿಗೆ ರಡ್ಡು ನೆರಲೆಗೆ ಹೆಂಚಿನ ಮಲ್ತೋ ನೆರೆದ ಬಂದ್ರೆ ನಮ್ಮ ಇಂಗ್ಲೀಷ್ ಸೆನ್ಸಿಟಿವ್ ಒಂದು ಅನ್ಪ ಬಾರಿ ಆ ನಮ್ಮನೆ ಸೂಕ್ಷ್ಮದ ಮನಸ್ಸು ಒಂದು ದಾಯಗ ಆತನ ಈ ಬದಲಾವಣೆ ಐತ ಬಗ್ಗೆ ನಮ್ಮ ಒಂಚೂರು ಆಲೋಚನೆ ಮಾಡ್ಬೇಡ ಇದು ಒಂಜಿ ಪಾತೆರ ಉಂಡು ಮೇಯ್ಕಾಯಿನ ಗಾಯ ಮಾಜು ಅಂಡ ಮನಸ್ಸುಗಾಯಿನ ಗಾಯ ಮಾಜು ಜಿ ಅಂಜಾಣ ಮನಸ್ಸು ಏತ್ ಡೆಲಿಕೇಟ್ ತುಲೆ ಖಂಡಿತ ಬಾರಿ ಇಂಚಪ್ಪ ಇನ್ನು ಅಂದ ಹಿಂಗ ದುಂಬುದಕ್ಕಲ್ಲ ಒಂಜಿ ಸಡ್ಡಾದು ನೆರಪ ದುಂಬುದಕ್ಕಲೆ ಮನಸ್ಸು ಗಟ್ಟಿತ್ತನೆ ಅಂದ್ ದುಂಬುದಕಲ್ನ ಮನಸ್ಸು ತುಲೆಗೆ ದುಂಬುದಕಲ್ನ ಮನಸ್ಸು ಕಂಡನೆ ಪರ್ದು ಬತ್ತದು ಗುದಿಯಡಲ ಬೊಡಿದಿ ಬಲ್ದಿ ಜೋಲು ದುಂಬು ಅಲ್ಲ ಒಂಜಿ ಮನಸ್ಸು ಎಂಚ ಉಪ್ಪೋಡು ಬನ್ಲೆ ಐಕ್ ಇದಾದ ಕಾರಣ ಆ ಒಂಜಿ ಅಲ್ನ ಮನಸ್ಸದ ಸ್ಟೆಬಿಲಿಟಿಗೆ ಅಲ್ನ ತಾಕತ್ತು ಕಾರಣ ದಾದ ಇತ್ತ ಒಡೆಮಟ್ಟ ಉಂಡ ಜೋಕ್ಲಿಗೆ ಮೊಬೈಲ್ ಕೊಡ್ಜಿಂದಾಂಡ ಇಲ್ಲಿ ಬಿಡ್ದು ಬೋಪಿನ ಕಾಲ ಇಲ್ಲಿ ಬಿಡ್ತತ್ತು ಜೀವದೆತ್ತನೇರು ಒಂಜಿ ಮಾರ್ಕ್ ಕಮ್ಮಿ ಅಂಡ ಸೊನ್ಪತ್ತ ಒರಂಬತಿ ಕಂಡಲ್ಲ ಜೀವದೆತ್ತನಂಚಿದಿನ ಕಾಲ ನಮ್ಮಲ್ಲ ಅಂದ ಐಟ್ ಜೋಕ್ಲನ ಮಾತ್ರ ತಪ್ಪತ್ತು ಅವೇನೇ ಅಪ್ಪಮ್ಮನ ಮನಸ್ಸಲ್ಲಿ ಎಂಚ ಅಂದ ಬಂಡ ಆಯ್ ನೂದೇಕ ನೂದೇದೆ ಪೊಡು ನೂದೇಕ ನೂದೇದೆ ಪೊಡು ನೂದೇಕ ನೂದು ಎತ್ತಿಜಿ ಅಂದ ಆಯಾಜಿ ಅಂಚಂಡ ನೆಕ್ ಈತ ಎಂಕ್ ಬಾರಿ ಆಶ್ಚರ್ಯ ತೋಜುನು ವಾ ಡಾಕ್ಟ್ರೆಗ್ಲ ತಿಕ್ಕಂದಿನಂಚಿನ ಒಂಜಿ ವಿಚಾರ ಮನಸ್ಸತೆ ವಾ ಡಾಕ್ಟ್ರೆಗ್ಲ ತಿಕ್ಕಂದಿನಂಚಿನ ಇತ ಮನೋರೋಗಂದೇ ಉಂಡು ಮನೋರೋಗಿಗೆ ಆಯಗೆ ಬರ್ಪಿನ ರೋಗ ಗೊತ್ತಾ ಒಂದಿನಂಚಿನ ಸ್ಥಿತಿ ಉಡೆ ಮುಟ್ಟ ಅಂತ ಪನ್ನಾಗ ದೇವರು ಮಾತ ಅಂಗಲ ಐತ ವಿಜ್ಞಾನೋಡು ವೈದ್ಯಕೀಯ ವಿಜ್ಞಾನೋಡು ವೈದ್ಯ ವಿಜ್ಞಾನೋಡು ಗೊತ್ತಾಂದಿನ ಇನಿ ದಾಲಜ್ಜಿ ಆತ ಬುಲೇದನ್ ನಮ್ಮ ವೈದ್ಯ ವಿಜ್ಞಾನನೇ ಬುಲೇದನ್ ಆ ವೈದ್ಯ ವಿಜ್ಞಾನೋಡು ಒಂಜಿ ನರಲ ಅಕಲೆ ಗೊತ್ತುಂಡು ನರಲ ಗೊತ್ತುಂಡು ಅಕಲೆಗೆ ಆತ ತೆರಿ ಉಂಡು ಆಂಡ ಆ ಮನಸ್ಸು ತಾಯಿ ಒಂಜಿ ರೋಗಿನ ಮನಸ್ಸು ಆಯ್ ಜೊತ್ತೊಂದೆ ಆಯ್ನ ಮನಸ್ಸು ಎಂಚಿನ ಉಂಡು ವಾ ಡಾಕ್ಟ್ರಿಗೆಲ್ಲ ಪನರ ಸಾಧ್ಯನಾ ವಾ ಮನೋರೋಗ ತಜ್ಞರಿಗೆ ಪ್ರಶ್ನೆ ಮನಸ್ಸು ಉಪ್ಪು ನೋಲ್ಪ ಮನಸ್ಸು ಓಲು ಉಪ್ಪು ನೊಂದೇ ಗೊತ್ತು ಡಾಕ್ಟರ್ಲಲ್ಲೇ ರೈಗ ಉತ್ತರ ದಾದ ಕೊಡೊಂಜಿ ಮನಸ್ಸು ಬಗ್ಗೆ ಬುದ್ಧಿ ಕೆಲವರು ಒಂಜಿ ಎಂದೇನು ಎಲ್ಲ ಕೊಡು ವ್ಯತ್ಯಾಸ ಬುದ್ಧಿ ಬೊಕ್ಕ ಮನಸ್ಸು ಬೇತೆ ಮನಸ್ಸು ಎಂಚಿನಲ್ಲ ಬಯಕು ಅಂಡ ಬುದ್ಧಿ ಬಂಡು ಐಚ್ಚ ಪೋರ್ಚಿ ಬುದ್ಧಿ ಬೇತೆ ಮನಸ್ಸು ಬಲ್ಪುಂಡು ಮನಸ್ಸು ಏತ ಬಲ್ಪುಂಡು ಬಂದಾಗ ಇದು ನಮ್ಮ ಬಲ್ಪುನಂಚಿನ ವಸ್ತುಲೇನು ಮನೋವೇಗ ಅಂದ್ಕೊಂಡೆ ಐತ್ ಆತ್ ಜೋರ್ಡು ಬಲ್ಪುನಂಚಿನ ಆತ್ ಸ್ಪೀಡ್ ಬಲ್ಪುಣವು ಉಲೈಜಿ ಅವೇನು ಮನೋವೇಗ ಅಂದ್ ಪಂಡೇರು ಅವು ಏತೋ 1000 ಕಿಲೋಮೀಟರ್ಲ ಒಂಜಿ ಗಲಿಗೆದಲ್ಲ ಒಂಜಿ ಕ್ಷಣಟ್ಟು ದಾಂಟದ ಅಂಚಿನ ಮುಂದೆತ್ತ ಬಗ್ಗೆ ಮಸ್ತ್ ಅಧ್ಯಯನ ನಡೀತದ
ಈ ಮನಸ್ಸು ಪನ್ಪುಂಡು ದೇಹದ ವಾಹಭಾಗಡು ಮನಸ್ಸುಂಡು ಇಂಚಿನ ಬಗ್ಗೆ ಮಸ್ತ್ ಚಿಂತನೆಗಳು ನಡೆತುಂಡು ಅವು ಮೆದುಳುಂಡ ಅಂಚ ಒರಿಯಾಗ ಮಸ್ತ್ ಆತಂಕ ತಿಗಲದೆ ನಲ್ಪುಂಡು ತಿಗಲಡುಂಡ ಮಾತ್ರ ಸೊಂಟೊಡ್ದು ಮಿತ್ತು ಮಾತ್ರ ಅತ್ತಿ ಒರೇ ಒಂಜಿ ಅಪೇಕ್ಷೆ ಪುಂಡು ದೇಹದ ಅವೇ ಭಾಗನು ಉಪಯೋಗ ಮಲ್ಪಡುವ ಅಪೇಕ್ಷೆ ಐನು ಇಂದ್ರಿಯಲು ನಮ್ಮ ಒರ್ಮ ಇಂದ್ರಿಯಲೇನು ಮಾತನ ಪಂಚೇಂದ್ರಿಯಲೇನು ನಿಗ್ರಹ ಮಲ್ಪನಂಚಿನ ಒಂಜಿ ಮನಸ್ಸು ಅವೇನು ಆ ಭಾಗಲ್ಲ ಒಂಜಿ ಕಾಮ ಪನ್ಪುಣ ಆಶೆ ಪನ್ಪುಣ ಮನುಷ್ಯಗ ಈ ಕನ ಪನ್ಪುಣ ಇಂಚೆ ಬಂದಾಗ ಯಾನು ಒಂಜಿ ಖಾಲಿ ಜಸೊಂದು ನಿದ್ರೆ ಬಂದಾಗ ಬರ್ಪುಣ ಕನ ಮಾತ್ರ ಅತ್ತು ಬದುಕದ ಒಂಜಿ ಧ್ಯೇಯ ಒಂಜಿ ಉದ್ದೇಶ ಆಗಿಪ್ಪಡು ಒಂಜಿ ಆಲೋಚನೆ ಇಪ್ಪಡು ಆಗಿ ನನ್ನ ಮಿತ್ತಿಗಿತ ಜೋಕ್ಲಾಗಿ ವಿಶೇಷವಾದ ಅಕಲಾಗಿ ಒಂಜಿ ಕನ ಇಪ್ಪಡು ಬೋಡು ಬೋಡು ಎಂಚಿನ ಬಂದ ನನ್ನ ಮಿತ್ತಿಗೆ ಎಂಚಿನ ಆಯ್ಡು ಬಂದ್ಬಿಡು ಧ್ಯೇಯ ಅಂದ್ರೆ ಬಂದ್ಪೇರು ಉದ್ದೇಶ ಅಂದ್ರೆ ಬಂದ್ಪೇರು ಕನಸು ಅಬ್ದುಲ್ ಕಲಾಂ ಅನ್ಪೇರು ಕಣ್ಣು ಮುಚ್ಚಿದು ತೂಪಿನತ್ತೆ ಕಣ್ಣು ಬುಲಾದು ಉಪ್ಪೋಡು ಬುಲಾದು ಕನ ಕಟ್ಟೋಡು ನಿದ್ರೆಡು ಕಟ್ಟುನು ಕನ ಆತು ಎಚ್ಚರಿಕೆಡು ಕನ ಕಟ್ಟು ರಡ್ಡಿಲ್ಲ ಉಂಡು ದಾದ ಬಂದಾಗ ನಮ್ಮ ಕಣ್ಣು ಜತ್ತದ ತೂಪಿನಕ್ಕೆ ಒಂಜಿ ಮಿತಿ ಉಂಡು ಅಂಡ ಕಣ್ಣು ಮುಚ್ಚಿದ ತೂಪಿನಕ್ಕೆ ಒಂಜಿ ಮಿತಿ ಇಚ್ಚಿ ಅದಕ್ಕೆ ಒಂಜಿ ಮಿತಿ ಇಚ್ಚಿ ಅಂಚಾದ ಈ ಕನ ಪನ್ಪುಣ ಇಂಚ ಬಂದಾಗ ಕೆಲವು ಪೊಟ್ಟು ಕನಲ ಕಟ್ಟು ಅಂದ ಕೆಲವು ಸರಿ ಕನ ಈತ ನೆಟ್ ಕಟ್ಟು ಮನ್ನ ದಿಡ್ಕಲಕ್ಕದುಂದು ಯಾನ್ ಕನಟು ದಿಡ್ಕಲಕ್ಕದುಂತಿ ಒಂಜಿ ಲೆಪ್ಪುಂಡು ಹಲೋ ನಮಸ್ತೆ ಮುಜ್ಜಾನಕ್ಲ ಇರೇಗಿ ಕನಕಟ ದಿನದಾದಾಂಡ್ಲ ಒಂಜಿ ಪನೋಡು ವಾ ಪೊರ್ತು ಕಟ್ಟಿನ ಕನಕಟದು ರಾಟು ಸರ್ತಿ ತಿರ್ತಲ ಬೋರ್ದೆ ಒಂಜಿ ಕನ ಪನ್ಲೆದು ಒಂಜಿ ಕನ ಪಂಡದು ಬೊಕ್ಕ ಸುರು ಮಲ್ಪಲೆ ಅತ್ತು ಒಂಜಿ ಕನ ಬಂಡ ಎಂಜಿನ ಗೊತ್ತಲೆ ವರ ಎನ್ನ ಅಯ್ಯೆ ಬತ್ತದ ಕನಟು ಬರ್ತದ ಲಕ್ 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 ಪುಲ್ಯ ಅಂದು ಬಂದಾಗ ಯಾನ್ ಪುಲ್ಯ ಓಲ್ ಯಾನ್ ರಪ್ಪಕ ಅಯ್ಯದು ನಾ ಅಯ್ಯ ಅಜ್ಜಿರಿ ಯಾನ್ ತೀರ್ಥ ಬುರ್ದಾತರು ಮೇರಿತ್ತಿಜೇರಾ ಅಂಚಿದ ಮೆಟ್ಟಿತ್ತೀರಿ ಆರಿತ್ತಿದ್ದೀರಿ ಆರು ಅಂಚಿದ ಇಟ್ಟು ಜೈದೇರಿ ಯಾನ್ ಇಂಚಿಡು ಜೈದೆ ಅಂಚ ಕನ ಬಂಡೆ ಎಂಚಿನ ಗೊತ್ತನೆ ದುಂಬೊಂಜಿ ಜೋಕ್ಲೆಗ್ ಮದ್ಮೆ ಅಂತಂಡಲ್ಲ ಪನೊಂತೀರಿ ಯಾನ್ ಅಕಲ್ನ ಅವಳು ಮಿನಿ ಕೊಡ್ತೀನಿ ಅವಳು ಸಾರಿ ಇಜ್ಜಿನ ಯಾನ್ ಕನೋಟುಲ ಎನ್ನದು ಜಪ್ಪ ಇಂಚಿನ ಆನು ತಿಕ್ಕು ಇಜಿನ ಇಂಚಿನ ಪೊಣ್ಣು ತಿಕ್ಕೊಂದು ದುಂಬು ದಾಕ್ಲೆಗ್ ಒಂಜಿ ಪಾತ್ರೆ ಹತ್ತನಿ ಯಾನ್ ಒಕ್ಕ ಒಂಜಿ ಜೋಕ್ಲು ಪುಟ್ಟುಂಡಲ್ಲ ಯಾನ್ ಬಾಂಜಿ ಎನ್ನ ಬಂಜಿಡಿ ಇಂಚಿನ ಬಾಳೆ ಪುಟ್ಟುಂದು ಯಾನ್ ಕನೋಟ್ಲ ಎನ್ನದು ಹೆಂಗ್ ಇಂಚಿನ ಒಂಜಿ ಬೊಡೆದಿ ತಿಕ್ಕೊಂದು ಯಾನ್ ಎನ್ನದು ಅವಳ ಬಂದ್ಬೇರೆ ಹೆಂಗ್ ಇಂಚಿನ ಒಂಜಿ ಬೊಡೆದಿ ತಿಕ್ಕೊಂದು ಕನೋಟ್ಲ ಎನ್ನದು ಅದೇ ಪಂಡ ಆ ದುಂಬು ಈರ್ ಪಂಡಿನ ಹೆಂಗೇನೆ ಉಂಡತೆ ಕಂಡನೇನ ನಿಜವಾದ ಲಜ್ಜೆ ಓ ಏತು ಮಲ್ಲ ಸಿಗಿಸ್ಯಾಡ್ ಎಂಚಿನ ಅಂಡಲ್ಲ ಪನ್ನೀರ್ ಅಂಡನ್ನ ಸಿಗಿಸೆ ಬರಾತೆ ಅಪ್ಪೆಲ್ಲ ಹೋದ ಪನ್ನೀರ್ ಇಜ್ಜತೆ ಇಜ್ಜತೆ ಆಕೊಳ್ ಕೇಬೇರೆ ಬೊಕ್ಕ ಇತ್ತೆಗ್ಲ ದುಂಬುಗ್ಲ ಮಸ್ತ್ ವ್ಯತ್ಯಾಸ ಎಲ್ಲ ಉಂಡು ಇತ್ತೆ ಒಂಜಿ ಬಂಜಿ ನಾಯಲ್ ಪನ್ನಾಗ ಅವ್ಲು ನಲ್ಪ ದಿನಾನೇ ಬಂಜಿಗೆ ಕೈ ಬಾಡ್ಬೇರೆ ಕಂಡನಲ್ಲಿ ಎಂಕ್ಲೆಗ್ ಇಂಜಿರ್ದು ಒಂಜಿ ಬೊಂಡಾಗಂತ ಕೊರ್ದು ಲಪ್ಪ ಅಂತ ದುಂಬು ಅತ್ತು ದುಂಬು ದೇಗ್ಲ ಇತ್ತೆಗ್ಲ ಮಸ್ತ್ ವ್ಯತ್ಯಾಸ ಉಂಡು ಬಂಜಿಗೆ ಡಾಕ್ಟರ್ ಅತ್ತೆ ಕೈ ಪಾಡ್ನು ಅತ್ತಪ್ಪ ಅವು ಡಾಕ್ಟರ್ ಮಾಡ್ನಬೇತೆ ಇತ್ತೆ ಕಾಣಂದು ವಾನಮ್ನೆಡ್ಲ ಇತ್ತೆ ದಕ್ಲೆ ಬಂಡ ಅವು ಪಂಡಂದ ಒಂದು ಪಾಲೆಡೆ ಬಿಡ್ತಿರ್ವನಲ್ಲಿ ಅಂಚ ದುಂಬು ಅಂಚತ್ತು ಬಂಜಿನ ಅಂಡ ಕಂಡನಡ ಮನೆಯರ್ಲ ಇಜ್ಜತೆ ಮುಜುಗಾರ ಇತ್ತಂದು ಆತು ಪಂಡ ದುಂಬು ಅಂಚತ್ತು ಇತ್ತೆ ನಾನ ನಿಜವಾದಲ ಕಣನೆ ಕಟ್ಟೋಡು ದುಂಬುದೇನು ಅದೇ ದುಂಬ ಆತಿನೇನಿಜ್ಜಿ ನನ್ನದ ಪಂಡದಲ ಪ್ರಾಯ ಜನ ಇಜ್ಜಿ ದುಂಬುದೇನ್ ಪಂಡ ಇತ್ತದ ಜೋಕಲ್ ಪನ್ಪ ನಿಗ್ಲೇಗ್ ಮರ್ಲುಂದು ಅನ್ವ ನನ್ನ ಬಂಜಿ ಬರ್ಪಿನೇ ಕನನೆ ಆಪುಣ ಅಂತ ಬಂಜಿ ನಾನ ಬಂಜಿ ಬರ್ಪಿನಲ ಕನನೆ ಬಂಜಿಲ ಇಂಚ ಬಂಡಾಕ್ಲೆ ಬೋರ್ತಿಲಕ ಬರ್ಪಿನತೆ ಅನ್ನ ಇತ್ತೆ ಬೋರ್ತಿಲಕ ಬರ್ಪಿನಿ ಬೋರ್ತಿಲಕ ಬಾಲೇನು ದೆಪ್ಪುವೇರು ಟೈಮುಗೆಂದು ಬಂಜಿಡ್ ಪೆದ್ದು ನತ್ತು ದುಂಬು ಐನಾಜಿ ಪೆದ್ದುಂಡ ಎನ್ಮ ಪದ್ರಾಡು ಪೆದ್ದುಂಡಲ ಉಂಡತ್ತೆ ಅವನು ಏತು ನೇರಾಡು ನವೀನನ್ನೆ ಪಂಡಿಲೆಕ್ಕ ಏತು ಪೆಟ್ಟು ದಿನಾಡು ಆಂಡ ಒಂದು ಇತ್ತಿಜಿ ಇತ್ತದ ಜೋಕಲ ರಪ್ಪ ನೆನಪು ದಿಪ್ಪತ್ತು ನೆನಪತ್ತು ಆನೆ ಇಲ್ಲಿ ಜಾತಿ ಬಿದ್ದಾಡು ಅದ್ರ ಪೋಪ ಯಾನ್ ಸೈಪ್ಪೆ ಯಾನ್ ಐಕ್ಲಾಗ್ವೆ ನೆಕ್ಲಾಗಿ ದುಂಬುಲಾಗಿ ಬಂಡ ಪೋ ಬಂದ್ಪೇರು ಅದೇ ದುಂಬು ಸಾಯ್ತಾಡ ಪಂಡುಂಡ ಬನ್ವೇರು ಈ ತಾಯ್ತಾಡ ಪೋ ಒಂದು ಬನ್ವೇರು ಅಂದ ಅಂದು ತೇಪಣ್ಣಗ ದುಂಬು ಇಲ್ಲಡ ಕೂಡು ಕುಟುಂಬ ಉಂಡತ್ತೆ ಅವನಿಗೆ ಧೈರ್ಯ ಇತ್ತು ನಾನಾಗ ಅಂದ್ ಬೊಕ್ಕ
ನಂಗೆ ಎಂಚ ಗೊತ್ತಂಡಿ ಒಂಜಿ ಅಪ್ಪಮ್ಮನ ಪೆಟ್ಟುದ ಪೋಡಿಗೆಲತ್ತು ಒಂಜಿ ಪೆಟ್ಟು ಯಾಪ ಮುಟ್ಟೋಗ್ಲ ನೆನೆಪು ಅತೆ ನಾನದ ಜೋಕ್ಲೆ ಪೆಟ್ಟು ಬಂದು ನಾನು ಒಂತೆ ವರ್ಷ ಒಂದು ಪಿರವಾಟ ದುಂಬು ಕಂಡನೆ ತೋರ್ತೊಂದಿತ್ತು ಜನ ಬುಡಿದಿಗ ಎನ್ನ ಅಯ್ಯ ಉಳ್ಳೇರ ಅನ್ನ ಸಾಕ್ಷಿಗೆ ಎನ್ನ ಅಯ್ಯನೇ ಉಂಡದು ಅಂದ ಎಂಗಲ್ಲ ಅಮ್ಮಗ್ ತೊರ್ತುದೇರು ಹಾಕುದೇರು ಪೂರ ಮಲ್ತದಿನ ತೂತಿನ ಕನ್ನಡ ನಂಕ ಮೀನ ಅಂಚಪ್ಪ ಅಂದತೆ ಅನುಭವ ಎನ್ನ ಕಂಡನೆ ಅಂಚ ಹಾಕದಿದ್ದೀರಿ ಹಾಕದೇರಿ ಗೆಲೆ ಒಂಜಿ ರಕ್ತಕ್ಕೆ ಹಾಕದೇರಿ ನಲ್ಲೆ ಅವು ಬೋರ್ಡ್ ಹಾಕೊಂಡು ಮೋಕೆದ ಪೆಟ್ಟು ಅವು ಮೋಕೆದ ಪೆಟ್ಟು ಅಂಚ ಕಂಡನಿ ಹೊಡಿದಿಲ್ಲ ಲಡಾಯಿ ಮಲ್ತಿದ್ದ ಕಂಡನಿ ಹೊಡಿದಿಂದಿಲ್ಲ ಅಪ್ಪಚ್ಚಿ ಅವಳ ಅಂದ ಕಂಡನಿ ಹೊಡಿದಿನ ಲಡಾಯಿಗಳ ತುಂಬ ಇರ್ನ ಮನಸ್ಸಳಿತ್ತಿನ ಬಾರಿ ಪುರ್ಲುಡು ಪಂಡಾರಿ ಇರು ಕನಕಟತಿನ ಪಂಡಾರತೆ ಕಡೆ ಪಂಡೆ ಪಂಡೆ ಅವು ತೀರ್ತು ಹೊಡ್ತೀನಿ ಸರಿ ಸ್ವಲ್ಪ ನಿತ್ಯವಿನ ಹಾಕೊಂಡ ಜೈಲುಗುಲ್ಲೋಡ ಬೊಕ್ಕ ಇಟ್ಟು ಹಾಕೊಂಡವ ತೋರ್ಪುನ್ ಬುಡಿ ಡಾಕ್ಟ್ರೆ ಅತ್ತ ಅದಾಗ ಇರ್ಪಂಡರು ಕಂಡನೆ ಬುಡದಿಗೆ ಹಾಕೊಂಡ ಇತ್ತ ಬುಡದಿಲ್ಲ ಕಣ್ಣನನ್ನು ಕೆರ್ಪುಂಡು ಅಂಚಿನ ಬೊಕ್ಕ ಬೇತೆಯರ್ ನಾನು ಒಟ್ಟಿಗೆ ಸೇರಿದ ಕಣ್ಣನ ಉದಾಹರಣೆ ಇಲ್ಲ ಮತ್ತೆ ಓಮದಿತ್ತಿ ನೆಡ್ದಿಂಚಿ ಉದಾಹರಣೆ ಅಂಚಾದ ಪುನಗ ಒಂದಕ್ಕೆ ಮಾತಕ್ಲ ಕಾರಣ ಬಂದ್ಬಿಡು ಮನಸ್ಸು ಇತ್ತ ನಮ್ಮ ಇನಿತ್ತ ಪಟ್ಟಾಂಗದ ಮೂಲನೇ ಮನಸ್ಸು ಕನ ಬೊಕ್ಕ ಮನಸ್ಸು ದುಂಬು ಅಂಚ ಇತ್ತೆ ನವೀನೇರಿಗೆ ದಾದಾಂಡ್ಲ ಒಂಜಿ ಕನ ಕಟ್ತೀನಿ ವಿಶೇಷ ಕನ ಇತ್ತೆ ಅರ್ನಂಚಿನ ಅವು ಕನ ಬುಡ್ಚಿನಂಕ್ ವಿಶೇಷ ಒಂಜಿ ಕನ ಕಟದಿನ ಅಂಚಿನದಾಲ ಉಂಡೆ ಇತ್ತೆ ನಮ್ಮ ಬದುಕಿಡು ನಮ್ಮ ಎನ್ನು ದಿನ ಒಂಜಿ ಕನ ಒಪ್ಪುಡು ಒಂಜಿ ಬಂಗದ ಪೊರ್ತುರಾಡು ಸುಖತ ಪೊರ್ತುರಾಡು ಕನ ಒಪ್ಪುಡತೆ ಒಂಜಿ ಉದಾಹರಣೆ ಪನವಲ್ಯ ಅಂಚಿನ ಉಂಡು ಕೆಲವು ಬನ ರಾವಂದಿನ ಅಂಚಲ ಉಂಡು ಬೊಕ್ಕ ನಂಬಿಕೆ ನೋಡಿ ಪುಲ್ಯಕೊಲ ಕಟ್ಟಿನ ಕನ ಹೆಚ್ಚದು ನಿಜ ಆಪುಣ ನಮ್ಮ ಬನ್ಪ ಅಂದೆ ಅದಪ್ಪ ಜಾಮದ ಅವನಿಗೆ ನಂಬಿಕೆ ಉಂಡು ಅಂಚ ನಮ್ಮ ಒಂಜಿ ವಸ್ತು ದಗಡ್ಬೋದು ಇತ್ತಂದ ಒಂಜಿ 16 ವರ್ಷದ ಎಲ್ಲಿದ ಬಾಲೆನು ನಿದ್ರೆ ಮಲ್ತೊಂದಿತ್ತ ರಪ್ಪ ಲಕ್ಕದಕ್ಕೆ ನೋಡಿಗೆ ಎನ್ನ ಬೀಗದ ಐವಲ್ಪಾಂಡು ರಪಕ್ಕ ಬಂದ್ಬಿಟ್ಗೆ ಅವು ಒಂಜಿ ರೀತಿದ ನಮ್ಮ ಸುಪ್ತ ಮನಸ್ಸದ ಒಂಜಿ ಕ್ರಿಯೆ ಅಂತ ಪಂಡ್ಪೇರು ಎಂಚ ನಮ್ಮ ಅಂಜನ ದೀಪ ಅಂಜನ ದೀನಗಲ ಆ 16 ವರ್ಷದ ಎಲ್ಲಿಯ ಜೋಕ್ಲೇನೆ ಕಂತದು ಅಂಜನನ ದೀದು ಅಕಲೇನು ಆ ಮನಸ್ಸಿನ ಒಂಜಿ ರೀತಿದ ಸನ್ಮೋಹನ ಮಲ್ತದ ಕಡಪುಂಡಂಚಿನ ಒಂಜಿ ಒಂದೇಟ್ಲ ವಿದ್ಯೆಲ ಉಂಟು ಬೊಕ್ಕದುಲೆ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಡ್ಯಾನ್ ಪನ್ಪಿನಕ್ಕೆ ಅಂದ್ರೆ ಮೊಕಲು ಏರು ಕ್ರೈಮ್ ದಕಲು ಮರ್ಡರ್ ಮಲ್ತಿನ ಆಯನ ಏರಿಂದ ಅಕಲಿಗೆ ಪತ್ತರೆ ಬೋಡುಂದಾಂಡ ಆಯ್ ಒಲ್ಪ ಪೋದು ಜೈದೆ ಆಯ್ ಕನೊಟ್ಟು ಕಡಂಬರುವೆಗೆ ಕನೊಟ್ಟು ಪೋಡಿವೆ ಕನೊಟ್ಟು ಪಾತಿರುವೆ ಆಯನು ಅಬ್ಸರ್ವ್ ಮಲ್ಪುನ ಅಲ್ಪ ಆಗ ರೆಕಾರ್ಡ್ ದಿಪ್ಪಿನ ಅಂಚಿನ ಪುರ ಉಂಡುಗೆ ಅಂಚಾಂಡ ಒರಿ ಒಂಜಿ ತಪ್ಪು ಮಲ್ತೆ ಅಂದಾಂಡ ಆಗ ಐತ ಆ ಪೋಡಿಗೆ ಕನಟ್ಟು ಉಪ್ಪುಡ ಖಂಡಿತ ಉಪ್ಪಡೆ ಮನಸ್ಸು ಉಪ್ಪಡೆ ಒಂದು ಅವೇನ ಮನಸ್ಸದ ವಿಶ್ಲೇಷಣೆ ಮಲ್ಪುಂದಾಂಡ ಮಸ್ತ್ ರೀತಿಲಿ ಮಲ್ಪೇರು ಇತ್ತ ನಮ್ಮ ಪ್ರಜ್ಞಾವಸ್ಥೆ ಇಲ್ಲ ನಂಗೆ ಕಾನ್ಷಿಯಸ್ ಅಂತ ಮಲ್ಪೇರು ಒಂಜ ನಂಗೆ ದದವಾಂಡು ಅಥವಾ ಮಂಡೆಗೆ ದದ ಪೆಟ್ಟಾಂಡು ಅಡಿಗೆ ಬೂರಿಯ ಬೂರ್ದು ಆನಾಗ ಒಂದು ರೀತಿದ ಅರೆಮತಿ ಅಂಡ ಜನಕ್ಕಲು ಮಾತ ಅಂಚಿ ಪೋಪಿನ ಗೊತ್ತಾಪುಂಡು ತೋಜುಂಡು ಅಡ ಏರಂದು ಗೊತ್ತಾಪುಜಿ ಪಾತೆರೆಗೆ ಬರ್ಪುಜಿ ಪಂಪೆ ಸೆಮಿ ಕಾನ್ಷಿಯಸ್ ಅಂತ ಪಂಪೆ ಅರೆ ಪ್ರಜ್ಞಾವಸ್ಥೆ ಅಂತ ಒಂದೊಂದು ಒಕ್ಕೊಂಜಿ ದುಮ್ಮು ಪೋಣಂದಾಂಡ ದಾಲ ಪ್ರಜ್ಞೆನೇಜಿ ಪ್ರಜ್ಞಾಹೀನ ಅವಸ್ಥೆ ಅಂತ ಪ್ರಜ್ಞೆನೇಜಿ ಅನ್ಕಾನ್ಷಿಯಸ್ ಪಂಪೇರು ಅಪರಾಧ ಜಗತ್ತಿಡು ನಾರ್ಕೋ ನಾರ್ಕೋ ಅನಾಲಿಸಿಸ್ ಮಲ್ಪೇರು ಅಕಲ್ಡನೆ ಬಾಯಿ ಬಿಡ್ಪವನ್ ಅಕಲೇನೆ ಅರ್ಧ ನಿದ್ರೆ ಒಕ್ಕದ ನಮ್ಮ ಸ್ಟೇಜ್ ಉಂಡು ಐಕ್ ಸಬ್ ಕಾನ್ಷಿಯಸ್ ಸುಪ್ತ ಅವಸ್ಥೆ ಸುಪ್ತ ಮನಸ್ಸದ ಪ್ರಕ್ರಿಯೆಲು ಆ ಸುಪ್ತ ಮನಸ್ಸು ನಮ್ಮ ಪೂರ ರೆಕಾರ್ಡ್ ಇಪ್ಪು ಮೆಮೊರಿ ರೆಕಾರ್ಡ್ಸ್ ಮಾತ ಇಪ್ಪು ಸಾಫ್ಟ್ವೇರ್ ನಮ್ಮ ಪ್ರಶ್ನೆಗೆ ಮನಸ್ಸು ನಮ್ಮ ಪ್ರಶ್ನೆಗೆ ಉತ್ತರಲ ತಿಕ್ಕುನಂಚಿನ ವಿಚಾರಲು ದರ್ಶನ ಮಾತ ಉಂಡದೆ ಈ ದರ್ಶನ ಆ ಪಾತ್ರ ನಿಜವಾದ ಅಟೋ ಹಿಪ್ನೋಟಿಸಮ್ ಅಂತ ಪಂಪೇರು ಸ್ವಯಂ ಸನ್ಮೋಹನ ಮಲ್ತೊಂಡು ಸಬ್ ಕಾನ್ಷಿಯಸ್ ಪೋಯಿಂದಾಂಡ ಆಯಾಗಿ ಪನರಿಗೆ ಹಾಪುಂಡು
ಇನ್ನಿತಕ್ಕಲು ಮುಕ್ಕಾಲು ಮುಜಿಗಳಿಗೆ ಆಗಿ ದೈವ ಹೆಚ್ಚಿಡು ಬರ್ತೀನಿ ನಾವು ಕನ್ಪತ್ತೆ ಅವೇ ಸಬ್ ಕಾನ್ಶಿಯಸ್ ಲೆವೆಲ್ ಆ ಸಬ್ ಕಾನ್ಶಿಯಸ್ಗೆ ಪೋಪಿನಾಗಲು ಇನಿ ಪ್ರಾಯಶಃ ಜನ ಕಮ್ಮಿ ಆಯ್ತು ಋಷಿ ಮುನಿಗಳಂಗಲ ಅವೇ ಸ್ಥಿತಿಟ್ಟು ಪ್ರಪಂಚದ ಬೇತೆ ಬೇತೆ ವಸ್ತುಗಳ ಬಗ್ಗೆ ಅಥವಾ ವಿಚಾರದ ಬಗ್ಗೆ ಆ ಪ್ರಶ್ನೆ ಮಾಡಿದ ಆಕಳು ಉತ್ತರನು ಗೆತ್ತೊಂದಿನ ಆಕಳು ಅವೇ ಆ ಸುಪ್ತ ಮನಸ್ಸು ಮಾತ ವಿಚಾರ ಉಂಡು ಕೂಡ ಸಾಧನೆ ಮಲ್ತಿಂಡ ಎದುರ್ದೇನ ಮನಸ್ಸು ತೊಟ್ಟು ಪಾತಾರಲ್ಲ ನಮ್ಮ ಅವು ಬಕ್ಕೊಂಜಿ ವಿದ್ಯೆ ಅವನ್ ಟೆಲಿಪತಿ ಕ್ಲಾರಿವಾನ್ಸ್ ಬೇತೆ ಬೇತೆ ವಿದ್ಯೆ ಜಾದುದ ಲೆಕ್ಕನೆ ಅತ್ತು ಆಡ ಪ್ರಶ್ನೆ ಇಂಕೇನು ನನ್ನ ಸಮಸ್ಯೆದಾದ ಆಡನೆ ಉತ್ತರಗೆ ವಿದ್ಯೆ ಹಲೋ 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 ಸಲ್ವಲು ಸೊಲ್ಮಲು ಪಲ್ಲೆ ಜಯಶ್ರೀ ಹಾ ಜಯಶ್ರೀ ಪಲ್ಲೆ ಇರೋ ಕೇನೊಂದು ಸ್ವರ ಅಂಚ ಪಲ್ಲೆ ಅಂದೆ ಈತಗೆಂಡ ಆಯ್ತೆಗೇನು ಪಲ್ಲೆ ಪಲ್ಲೆ ಒಂಜಿ ಇತ್ತದಕ್ಕಲ ಮನಸ್ಸು ಇಂಚ ಪಂಡ ಕುದುರೆದಲಕ್ಕ ಲಗಾಮಿಜ್ಜಾನಿನ ಓಡೆ ವಾಪೊರ್ತು ಓಡೆ ಬದುಕುನುಂಡೆ ಬಂದ್ರೆ ಆಪುಜಿ ಅದು ಆಪುನುಂಡೆ ಸ್ಥಿರ ಬಂದುಪ್ಪುಜಿ ಮನಸ್ಸು ದುಂಬ ಜವಣದಿಗೆ ಕಲೆ ಬನಂತೇರು ಅದೇ ದುಂಬು ಜವಣರಿಗೆ ಅಂಚ ಅಂದ ಬನಂತೆ ಇತ್ತೆ ಮಾತೆರೆಗಳಾತನು ಮಾತೇನ ನಂದು ಕೂಡ ಹೊರ ಇಚ್ಚಿಲಕ ಮನಸ್ಸು ಹೊರ ಉಪ್ಪುಜಿ ದುಂಬು ಕೂಡು ಕುಡು ಉಪ್ಪುನಗ ಮಾತೇನ ಮನಸ್ಸು ಒಂದೇಲಕ ಇತ್ತಂಡು ಇತ್ತೆ ಅಕಲಕ ಕಣ್ಣನಿ ಬುಡ್ದಿರಡಿ ಜೋಕುಲು ಉಪ್ಪುನಗ ಅಕಲಕಲ ಬೇಲೆ ಅಕಲ ನೆಟ್ಟು ಉಪ್ಪುನಗ ಉಂಡದೆ ಮನಸ್ಸು ಸ್ಥಿರ ಬಂದು ಉಪ್ಪುಜಿ ಇಲ್ಲದ ಬಗ್ಗೆ ಕೂಡ ಒಂಜಿ ಟೆನ್ಷನ್ ಉಪ್ಪುನಂಚಿ ನಿತ್ಯದ ಒಂಜಿ ಜೀವನ ಅಂಚದ ಮನಸ್ಸು ಸ್ಥಿರ ಉಪ್ಪುಜಿ ಬೊಕ್ಕೊಂಜಕ್ಕ ಐತೆ ಇರಡ ಒಂಜಿ ಪ್ರಶ್ನೆ ಆಣನ ಮನಸ್ಸುಗಿಲ್ಲ ಪೊಣ್ಣನ ಮನಸ್ಸುಗಿಲ್ಲದಲ್ಲ ವ್ಯತ್ಯಾಸಪ್ಪ ಅವು ಪಂಡ್ರೆ ಇದೇ ಪಂಡ ಕೆಲ ಅಂಜೊಲ್ಲ ಮನಸ್ಸು ಎಡ್ಡೆ ಎತ್ತಂಡ ಕೆಲ ಪೊಂಜೊಲ್ಲ ಮನಸ್ಸು ಉದಾಹರಣೆ ಒಂದು ಕಣ್ಣನ್ ಬಡಿದಿನಿ ಇಲ್ಲದ ತಂಡ ಕಣ್ಣನ ಮನಸ್ಸು ಇಚ್ಚಿಲಕ ಬುಡುದಿನ ಪೂಜಿ ಬುಡುದಿನ ಮನಸ್ಸು ಇಚ್ಚಿಲಕ ಕಣ್ಣನ ಪುಂಜುವಿನ ಮನಸ್ಸು ಚಂಚಲ ಪನ್ಪೇರತ್ತೆ ಅಂದವು ಅವಂದು ಪೊನ್ನಲ್ಲ ಪಕ್ಕ ಉಂದಿ ಕನ ಒಡ ಮನಸ್ಸುಗ ಅವಡ ಅವು ತುರುಕು ತೋದಿದ್ ಬರ್ಪಿನ ಅವು ಕನ್ನಡದೆ ಒಂಜಿ ನಮ್ಮ ಕನ ತುತ್ತಿಲ್ಲ ಕನ್ನಡದೆ ಅಂಚೆನೆ ಒಂದು ಮನಸ್ಸಿಗೆ ಬೇಸರ ಅವಡ ಒಂಜಿ ಖುಷಿ ಅವಡ ಅವು ತೋದಿದ್ ಬರ್ತೀನಿ ತುರುಕು ಕಣ್ಣಗೆ ಅದು ಕಣ್ಣು ಮುಚ್ಚಿದ ಕಣಗಟ್ಟುಜಿ ಕಣ್ಣು ಮುಚ್ಚಿದತ್ತ ಕಣಗಟ್ಟುನು ಆನಲ್ಲ ಅವು ಕನ್ನ ಮುಚ್ಚಿಂದಲ್ಲ ನಮಕ ಅವು ಕನ್ನಡತೆ ನಿದ್ರದ ಅಮಾನ ಇರ್ಲಕ್ಕ ತುರುಪಿನ ನಮ್ಮ ಕನ್ನಡತೆ ಕನ್ನಡ ತೋಜಿದ್ ಬರ್ತೀನಿ ಒಂಜಿ ಒಂಜಿ ಕನ್ನಡ ನಮ್ಮ ಒಂಜಿ ಮದ್ಮೆ ಬೋಪಿನ ಕನ್ನಡ ಅವು ಪಿದಾಯ್ದ ಕಣ್ಣತ್ತ ಉಲಾಯ್ದ ಕಣ್ಣು ಉಲಾಯ್ದ ಕಣ್ಣ ಮನಸ್ಸುದ ಕಣ್ಣವಂತ ಮನಸ್ಸದ ಕಣ್ಣು ಮನಸ್ಸುದ ಕಣ್ಣು ಅಂಚೆನೆ ಮನಸ್ಸಿಗೆ ಒಂಜಿ ಖುಷಿ ಆವಡು ಖುಷಿ ಅನ್ನಗ್ಲ ಕೆಲವರಿಗೆ ಒಂಜಿ ಕಣ್ಣು ನೀರು ಬರ್ಬೋದು ಅಂಚೆನೆ ಒಂಜಿ ದುಃಖ ಅಂದಲ್ಲ ಇರೇಗ್ದಾಲ ಒಂಜಿ ಅಂಚಿನ ಮಲ್ಲ ಕನ ಕಟತಿನದಲ್ಲ ಉಂಡು ಒಂಜಿ ಉದಾಹರಣೆ ಕೊರ್ಲೆ ಕನ್ನ ಪಂಡ ಕೆಲೆ ಎಂಕ ದುಂಬು ಶಾಲೆ ಪನ್ನಾಗ ಏನು ಈ ಪೇಪರ್ ಪೂರ ಕೆಲವರು ಬೇತೆ ಬೇತೆ ನೆಟ್ಟು ಪೂರ ಒಂಜಿ ಪುದರ್ ಜೊತೆ ಪಣ ಬೇತೆ ಸಾಧನೆ ಮನ್ಸದ್ದು ಪೇಪರ್ ಡಾಕ್ಟರ್ ಸೀಡು ಪೂರ ಸನ್ಮಾನ ಮನ್ಸಿದಿನ ಪೂರ ಬನ್ನಾಗ ಏನಂಜಿ ಕನಗಟ ದಿತ್ತೆ ಎಲ್ಲ ಇಟ್ಲ ಒಂಜಿ ಸಾಧನೆ ಅನ್ಕೊಡು ಎನ್ನ ಪುದರ್ಲ ಒಂಜಿ ನಾಲ್ಕಂತ ಬಾಯ್ಡ ಬರೋಡು ಕಂತೀನಿ ಒಂಜಿ ಆಸೆ ಇತ್ತು ನಮಕ್ ಪಣ ಪಣ ಒಂಜಿ ಕನ ತಲಕ ಒಂಜಿ ಅಂಚ ಒಂಜಿ ಕನ ಇತ್ತು ಪಣ ಒಂಜಿ ಪುದರ್ ಕನ ಅವಡು ಅಡ ನಮಕ್ ಅಂಚಿನ ಒಂಜಿ ಅವಕಾಶ ಸಿಕ್ಕಿದ್ವಿ ಇದು ಗೊತ್ತಿಲ್ಲ ಎಂಕಲು ಇಲ್ಲೇ ಪುನಃ ಕೊಂಚ ಕಿದೆ ಹೋಗಿಲಕ ಅಂಚ ಪುರ ಬುಡೊಂದಿತ್ತಿದ್ರಿ ಪಣ ಆ ಪೊಟ್ಟೆಗೆ ಆಡ ಇತ್ತೆ ಒಂಜಿ ನಮ್ಮ ಟಿವಿದಾತ್ರ ಒಂಜಿ ಮಾತಲ್ಲಿ ಫೋನ್ ಮಾಡ್ತಿದ್ದು ಪಾತೆಯನ್ನ ಐತೆ ಒಂಜಿ ಬಲ್ಲೆ ತುಂಬಿಟ್ಟೆ ಪಾತೆ ಪಟ್ಟಂಗಡ ಪಾತೆನ ಒಂಜಿ 4 ಜನ ಬೈಡ್ ಒಂಜಿ ಪುದರ್ ಬಾರ್ಕೊಂಡದೆ ಒಂದು ಪುದರ್ ಐಟು ಒಂಥರ ಖುಷಿ ಉಂಡತೆ ಐಟು ಒಂಜಿ ಖುಷಿ ಉಂಡು ಆಯ್ತು ಖುಷಿ ಉಂಡು ಮಲ್ಲ ಮಟ್ಟಡ ಆಯ್ತಿದ್ದ ಒಂಜಿ ಇಲ್ಲ ಮಟ್ಟಡ ಅಂಡಲ್ಲ 4 ಜನ ಪುದರ್ ಖುಷಿ ಅಲ್ಪ ಆಪಿನಿ ಅವು ಮನಸ್ಸಿಡ ಆಪಿನತೆ ಮನಸ್ಸಿಗೆ ಪಡ ಎಂಗಲ ಮನಸ್ಸಿಗೆ ಒಂಜಿ ಖುಷಿ ಉಂಡದೆ ಬಕ ಒಂಜಿ ಮನಸ್ಸಿಗೆ ಬೇಸ ನಮಕ್ ಊಹಿಸನೆ ಮನಸ್ಸು ಬಿಯರಲ್ಲಿ ಎರಡಾಂಡಲ ಏನ್ ಪಟ್ಟದ್ದು ಮನಸ್ಸು ನಗುರ ಅನ್ಕೊಡುವಂತ ಅತಿ ಇನಿತ್ತ ಜೋಕುಲ್ನ ಮನಸ್ಸು ಹಾಳಾರೆ ಕಾರಣದಾದ ಬನ್ನಿ ಒಂಜಿ ಮೊಬೈಲ್ ಒಂದೇ ಬನವಲ್ಲಿ ಬಕ ಉಪ್ಪುನು ಒಂಜಿ ಹತ್ರ ಅಡ್ರೆ ಜೋಕಲಾತೆ ನಿಲೇಕೆ ಜೋಕುಲು ಇತ್ತ ಅರ್ಧ ಬಸ್ಸಿ ಮನಸ್ಸು ಹಾಳಾಯಿನೇ ಬತ್ತೆ ಮೊಬೈಲ್ ಎಡ್ಡೆಲ್ಲ ಉಂಡು ಹಾಲೆಲ್ಲ ಉಂಡು ಅಂಡ್ ಅವು ನಮ್ಮ ಮನಸ್ಸಿಗೆ ಬೆತ್ತೊಂದು ಎತ್ತುಂಡು ಸರಿ ಅವೇ ಆಣನ ಮನಸ್ಸು ಬೊಕ್ಕ ಪೊಣ್ಣನ ಮನಸ್ಸು ಪಂಡರ್ ಸುಭಾಷಿತಡು ಒಂಜಿ ಪಾತ್ರ ಉಂಡು ಪೊಣ್ಣನ ಚಿತ್ತ ಚಂಚಲ ಅಲ್ಲ ಮನಸ್ಸಿನ ಚಂಚಲೆ ಅಬಲೆ ಕೋಮಲೆ ಚಂಚಲೆ అలాగే వాళ్ళ మనసు అర్థమవుతుంటే అసాధ్య ಎಂದು ಪಂಡ್ಲಾಗ ಪನ್ಪೆ
ನೀರಿಡು ಮೀನದ ಹೆಜ್ಜೆಯನ್ನು ಗುರುತ ಬತ್ತೊಲ್ಗೆ ಜಲೇ ಮತ್ಸ್ಯಪಾದಂ ಐಡ್ದು ಬೊಕ್ಕ ಔದುಂಬರ ಪುಷ್ಪಾಣಿ ಔದುಂಬರ ಬಂದಾಗ ಅರ್ತಿದ ಪೂನು ತೂವಲಿಗೆ ಮೀನದ ಹೆಜ್ಜೆದ ಗುರುತ ಬತ್ತೊಲಿ ಅರ್ತಿದ ಪೂನು ತೂವಲಿ ಶ್ವೇತವರ್ಣಂಚವಾಯ ಸಹ ಬೊಲ್ದುದ ಕಕ್ಕೆನು ತೂವಲಿ ನ ಸ್ತ್ರೀ ಚಿತ್ತಂ ಮನಸ್ಸುಂಟು ಮಾತ್ರ ತೆರೆಯಂದ್ರೆ ತೂವರೆಗೆ ಅಸಾಧ್ಯ ಎಂಚಿನ ಒಂಜಿ ಸುಭಾಷಿತ ಈ ದಾದ ಕಥೆ ತುಲಿ ಅಂಚಂಡ ಪೊಣ್ಣನ ಮನಸ್ಸು ಪಂಡ ಎಂಚಿನ ಇಡೀ ಜಗತ್ತು ನಡಪುನೆ ಪೊಣ್ಣನ ಮನಸ್ಸು ಅಂತೋಜು ನಂಗೆ ಮಹಾಯುದ್ಧಲೇ ನಡತನು ಅತೆ ರಾಮಾಯಣ ನಡದನ್ರಿ ಮಹಾಭಾರತ ನಡದನ್ರಿ ಊರಲಾತಿನಿ ಪೊಣ್ಣನ ಮನಸ್ಸುಡೆ. ಹಲೋ ನಮಸ್ತೆ. ನಮಸ್ಕಾರ. ಸೂರ್ಯಪ್ರಸಾದ್ ಬಂಟ್ವಾಳ ಅಲ್ಲೇನ ಕನಸು ಬಗ್ಗೆ ಪಾತ್ರನಾಗ ನಂಗೆ ನಮ್ಮ ಹಿರಿಯರ ಮಂತಿನ ತುರು ಏತೇ ಬಂಗವಾದಪ್ಪು ಆದ ಆಸಿ ಜಾಗೆ ಮಾರ್ದಿಜ್ಜಾಂಡ್ ಇತ್ತಾಗ ಜೋಕುಲು ಅಕಲ್ನ ಪುಲ್ಲಿಯಲ್ಲು ಮತ್ತ ಮಾರ್ದು ಏತ್ ಪಾಲ್ ಮನ್ಪರಾಪನು ಏತ್ ಕಾಸು ತಂದ್ರಾಪನು ಏತ್ ಸೆಟ್ಲ್ಮೆಂಟ್ ಮನ್ಪರಾಪನು ನಮ್ಮ ಲೈಫ್ ಸೆಟ್ಲ್ ಆವಡು ಒಂದು ತುಲೆ ಅಪಗ ಆ ಹಿರಿಯಕುಲು ಕನ ಮನಸ್ಸಿರ್ಲಿಂಚಿನ ಎಂದು ರೂಪಾಯಿ ಏತೆ ಬಡಪತ್ತಿನ ಏತೇ ಕಷ್ಟ ಇತ್ತನಲ್ಲ ಅಕುಲು ಏಪಲ ಕಂಡ ಸಾಗೋದಿದ್ ಮಂತಿನ ಕಂಡನಾವಡು ತೋಟನಾವಡು ಏಪಲ ಮಾರ್ದು ದಯಪಡ ನಮ್ಮ ಸುತ್ತಮುತ್ತ ತೂಂದು ನಮ್ಮ ಪಕ್ಕ ಪಾಲ್ಗೆ ಬೋಡದು ಲಡಾಯಿ ಮನ್ಪುನು ಪೆಟ್ಟು ಲಡಾಯಿ ಕೋರ್ಟು ಪೋಪುನು ಒಂದು ಮತ್ತ ಹಿರಿಯಕುಲು ಕನ ಮನಸ್ಸು ಎಂದು ಉಪ್ಪೇರ ಇಂಕಲ್ಲ ಜೋಕು ನಿಂಚ ಮನ್ಪು ಪಂಡದು ಐಕ್ ಬುಕ್ತಿ ಒಂಜಿ ಪಾತ್ಯ ಪಂತ ಇರುತ್ತೆ ವಾನ್ಸ್ ಆರ್ ಅನ್ಲಿಮಿಟೆಡ್ ಇಕಾನಾಮಿಕ್ಸ್ ಉಂಟು ಅಂಚ ದಾದ ಗೊತ್ತಿಲ್ಲ ನಮ್ಮ ಆಸೆ ದುರಾಸೆ ಪನ್ಪಡುಂಡತೆ ನೇರ್ದಾದಿ ಮಾತೆಗಳ ಮೂಲ ಕಾರಣ ದುರಾಸೆ. ಈ ದುರಾಸೆ ದಾದ ನಂಕದಾದ ಉಂಡು ನಮ್ಮ ಕನ ಹಿರಿಯಕುಲು ಕಟ್ಟದಿನ ಕನ ಇಂಚಿನುಂಟು ಅದು ಮನಸ್ಸು ಉಂಡು ಆ ಒವ್ವರ ಜಾರಿಗೆ ಆವನ್ನಂಚನ ಪರಿಸ್ಥಿತಿ ಇತದ ಪರಿಸ್ಥಿತಿ ಬೈತಂಡು ಇತ ತುಲೆ ಎಂಕಲ್ನ ಒಂಜಿ ಕೈತಲ್ದ ಒಂಜಿ ಜಾಗೆ ಅವು ಭೂಮಿ ಇತ್ತು ಬಿಲ್ಡಿಂಗ್ ಮತ್ತುಂಡು ತುಂಬದ ನಾಗಮನ ಇತ್ತುಂಡು ಕಂಡ ಇತ್ತುಂಡು ತೋಟ ಇತ್ತುಂಡು ಇವತ್ತು ದುಂಬುದ ಎಂಕಲ್ ಅಜ್ಜಿ ನೋಡ್ತಿರೋ ಮರ ಮುಕ್ಕಟ್ಟು ಮತ ಇತ್ತು ಅವು ಬೇತಕ್ಕೆ ಪೋಣ್ ಕೊಡ್ಲಿ ಆನ ಇತ್ತ ನೆಲ ಸಮಾನಾಗ ಕಣ್ಣ ನೀರು ಬರ್ಪುಣು ದಯ ಬಂಡ ಎಂಕಲ್ ಕನ ಮನಸ್ಸಲ್ಲಿ ಏನು ಉಪಾಯ ಅವು ಸೇಲ್ ಹಾಪುಣು ಸೇಲಾದ ಇಂಚ ಮಾತ ಹಾಪುಣು ಒಂದು ಅಂಚ ಇತ ಇರ್ ಪಂಡರತ್ತ ಮೊಬೈಲ್ ವಿಷಯ ಮೊಬೈಲ್ ಅನಿವಾರ್ಯ ಅತ್ತವು ಅವಶ್ಯಕತೆ ಮಾತ್ರ ಹೌದಾದಂಡು ಅವು ಇತ್ತ ಮನಸ್ಸನ್ನ ದ್ವಂದ್ವ ನೀತಿಗೆ ಕೊನ ಒಂದುಂಡು ಪಂಡ ನಮ್ಗೆ ಸಂಸ್ಕಾರ ಪನ್ಪತ ನಮ್ಮ ಆ ಸಂಸ್ಕಾರ ಸಾಮಾಜಿಕ ಚೌಕಟ್ಟು ನೇನ್ ಮಾತ್ರ ಬುಡ್ತಿರ್ತ ನಮ್ಮನೆಲ್ಲ ನಾಗರಿಕ ಪ್ರತ್ಯಯ ಕಮ್ಮಿ ಒಂದುಂಡು ಅಂಚೆ ಈ ಮನಸ್ಸು ಪನ್ಪನ ಏಪಲ ತೇಲೊಂದೇ ಉಪನತೆ ದೋಣಿ ಅಂಚ ನಮ್ಮ ಒಂಜಿ ಈತ ಪನ್ಪತುಲೆ ಒಂಜಿ ಈತ ಒಂದು ತೂನಗ ನಂಗೆ ಒಂದು ಕಂಡ ಸಾಗುನಿ ಮತ್ತು ಇತ್ತ ಲೆವೆಲ್ ಮನ್ಪನ ತೂನಗ ಎಂಚ ಗೊತ್ತುಂಡೆ ಜನ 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 ಕಾಂಚನದಲ್ಲಿ ದುರಾಸೆ ಎಂಬ ಲಾಂಛನದಲ್ಲಿ ಎಲ್ಲ ಮಾಯಾ ನಾಳೆ ನಾವು ಮಾಯಾ ಗದ್ದೆ ಮಾಯಾ ನಮ್ಮ ತೋಟ ಮಾಯಾ ಒಂಜಿ ನಾಗರಿಕತೆನೇ ಮಾಯಾ ಆಪುನಂಚಿನೊಂದು ಜನ ಮನಸ್ಸು ನಮ್ಮ ಹಿರಿಯಕರು ಎಳೆದು ಉಪಾಯ ಬರ್ತಿಲ್ಲ ಒಂಜಿ ಅನಿಸಿಕೆ ಸೊಲ್ಮೇಲಣ್ಣ ಅಶೋಕ್ ಶೆಟ್ರ್ ತೋಂದುಲ್ಲ ರಂಚನೆ ಸುರೇಶ್ ಪಡುವುದಿರ ಮನಸ್ಸು ಮರ ಕಟ್ಟದು ಪೋತಿನ ಈ ಪೊರ್ತು ಕೈకి ಎಕ್ಕಂದಿನ ಕನ ಕಟ್ಟುನ ಈ ಕಾಲ ನಮ್ಮ ಏರು ಈ ಭೂಮಿಗೆ ದಾಯಬತ್ತ ಪನ್ಪಿಗೆ ಏನೋನು ತೆರೆಯಂದೆ ಮನುಷ್ಯನ ಮರ್ಲು ಬುದ್ಧಿ ಕಾಲ ಮೇಲೋಗು ತಿಕ್ಕದು ಕ್ಷಣಿಕ ಸುಖತ ಬದುಕಿಗೆ ನಮ್ಮ ದುಂಬುದ ಸೊಲ್ಮೇಲೊಂದು ಇತೆ ಆರು ಕನ್ಯ ಲೆಕ್ಕನೆ ದಾಸೇರು ಪಂತಿರು ನೀ ಮಾಯೆಯೊಳಗು ನಿನ್ನೊಳು ಮಾಯೆಯೊಂದು ಬಯಲು ಆಲಯದೊಳಗು ಆಲಯವು ಬಯಲೊಳಗು ಬಯಲು ಆಲಯವೆರಡು ನಿನ್ನೊಳಗು ಹರಿಯೇ ಎಂದ ಅಂಚ ಪೂರಲ ನಮ್ಮ ಒಯ್ತ ಉಂಡು ಆಯೋಡು ಉಂಡು ಕೇಂಡ ಮಾಯ ಮನಸ್ಸದ ಆಯೋಡು ಪೂಡು ಪ್ರತಿಯೊಂದಿಲ್ಲ ಇದು ಕೊಡಂಜಿ ಗಣೇಶ ಮನಸ್ಸು ಅನ್ಪ ಮನಸ್ಸಿಗೆ ಬೇನೆ ಅದಲ್ಲ ಪಂಡ ಅವ ಕೂಡ ಶಾಪಲ್ಲ ಶಾಪ ಕೊಡೋದು ಶಾಪನೇ ಅವು ಮನಸ್ಸುಡೆ ಶಾಪಲ ಬರ್ಪೀನಿ ಮನಸ್ಸುಡೆ ಮನಸ್ಸು ಪನ್ಪನ ಆಶೆ ಆಲೋಚನೆ ಐದು ಬೊಕ್ಕ ಭಾವನೆ ಒಂದು ಮಾತ ಒಟ್ಟು ಸೇರಿದ ನೆಂಚಿನ ಒಂದು ಸಂಕೀರ್ಣ ನನಾತು ವಿಚಾರ ಎಲ್ಲ ಆಯ್ತು ಪಿರಾವಡ ಇರೆಗೆ ಒಂಜಿ ಆಸೆ ಆಪುಂಡು ಒಂಜಿ ಕೋರುಟ್ಟಿ ತಿನ್ನೋಡು ಹೆಂಗೆ ಒಂಜಿ ಮನಸ್ಸಾಂಡು ಮಾತೆಕ್ಲ ಮನಸ್ಸಾಂಡು ಒಂಜಿ ಪೊಂಡನ ತೂದು ಒಂಜಿ ಪ್ರಾಯಕ್ಕೆ ಬಂದಾಗ ಅಲ್ಲೇ ಮದ್ಮೆ ಅವಳು ಮನ್ಪುಣ ಇಂಕ ಮನಸ್ಸಾಂಡು ಈ ಮನಸ್ಸು ಮನ್ಪುಣ ಎಲ್ಲೇ ಜೋಕ್ಲೆಗೆ ಒಂಜಿ ಇಂಚಿನ ತಿನ್ಕಾಂದ್ ಮನಸ್ಸಾಂಡ ಯವ್ವನೋಡು ಬೇತೇನೆ ಆಸೆ ಬದಲ ಆ ಮನಸ್ಸು ಬದಲ ಜೋಕುಲ್ನ ಮನಸ್ಸು ಬೇತೆ ಜವನೇರ್ನ ಮನಸ್ಸು ಬೇತೆ ಎನ್ನ ಮನಸ್ಸು ನೀರು ಅರ್ಥ ಮಲ್ತಂಜರು ಬಂದು ಬುಡದಿ ಕಂಡನ ಪಂಡ ಕಣನೆ ಬುಡದಿನ ಪಂಡ ಮನಸ್ಸುನ ಅರ್ಥ ಮಲ್ತಂಚಿನ ಇನಿದಾನೆ ಆತನು ಬಂದಾಗ ಈ ಮನಸ್ಸು ಕಟ್ಟುನಂಚಿನ ಕೆಲಸ ಸಮಗ್ರವಾದ
ಮಾತ ಆ ಮನಸ್ಸನ್ನು ಕಟ್ಟದು ಅವೇನು ದೀಪನಂಚಿನ ದುಮ್ಮದ ಹಿರಿಯರ ನಕಲಿಂಚ ಮನಸ್ಸನ್ನು ಕಟ್ಟದು ಒಂಜಿ ಕುಟುಂಬ ನಡಪ ಹೊಂದಿತ್ತೇರೆ ಎಡ್ಡೆ ಮನಸ್ಸನ್ನು ಕಟ್ಟೋಡು ಅಂಚಿನ ಒಂಜಿ ಕೆಲಸ ಆವಡು. ಹಲೋ ಹಲೋ ಏನು ಶಿವಪ್ರಕಾಶ್ ಪುತ್ತೂರ್ದು ಪಲ್ಲಣ್ಣ ಕನಸುಲ ಮನಸುಲ ಬಂದ ಒಂಜಿ ನಾಣ್ಯದ ರಡ್ಡ ಮುಖ ಇಟ್ಲೇದ ಮನಸ್ಸುಡು ಇಂಚಿನ ಬರ್ಪುಣ ಕನಸುಡು ಬರೋಡು ನಂತೆ ಮತ್ತೆ ಒಂಜಿ ಬಾಲೆ ಇತ್ತನ ಆ ಬಾಲೆ ಒಂಜಿ 10 ವರ್ಷ ಅನಗ 16 ವರ್ಷ ಅನಗ ಅಲ್ಲ ಅಪ್ಪೆ ಆಲೋಚನೆ ಅನ್ಕೋಲು ಅಲ್ಲ ಮನಸ್ಸುಡು ಬರ್ಪುಣ ಈ ಬಾಲೆ ದಾದಾರ ಮನ್ಪೋಡು ಅವಲ್ಲ ಕನಸುಡು ಬರ್ಪುಣು ಆ ಬಾಲೆದ ಮನಸ್ಸುಡು ದಿಂಜವನ ಬೇಲೆ ಅಪ್ಪೆ ಮನ್ಪೋಡು ಅಲ್ಲಿ ಬಾಲ್ಯದ ಬದುಕಿಡು ಕನ ಕಟ್ಟುವಲ್ಲ ಅಲತೆ ಆಳು ಕನ ಕಟ್ಟುವಲು ಆ ಮನಸ್ಸುಗೆ ದಿಂಜವನ ಬೇರೆ ಆಳು ಮನ್ಪೋಡು ಅಪ್ಪಗ ಮಾತ್ರ ಇದು ಸಾಧ್ಯ ಉಂಡು. ಈರು ಡಾಕ್ಟರ್ ಕುಲ್ಲದೇರು ಈರೊಂದು ಲೆಕ್ಚರ್ ಕುಲ್ಲದಾರು ಒಂದು ಧಾರ್ಮಿಕ ಚಿಂತಕರು ಕುಲ್ಲದಾರು 3 ಜನ. ಡಾಕ್ಟರ್ ಮನಸ್ಸನ್ನ ಅರ್ಥ ಮಂತೊన్నారు ಈರು ಕನಸನ್ನ ಅರ್ಥ ಮಂತೊన్నారు ಎನ್ನ ಒಂದು ದಯಪಂಡ ಯಾನ ಒಂದು ಎಲಾಸಸ್ ಕಾಲೇಜ್ ITI ಮಂತನೇ ಅಂತ ಅದು ಯಾನ ITI ಮಂತದು 30 ವರ್ಷ ದೇಶ ಸೇವೆ ಮಂತದು ಸುಮಾರು ಸಮಯ ಇರ್ ನಿಕ್ಲ ಬಾತಿರೊಂದಲ್ಲ ನಿಕ್ಲ ಪ್ರೋಗ್ರಾಮ್ ಯಾನ ಬಿಡು ಪೂಜಿ ಅಂದೆ ಸೊಲ್ಮಲ ದಾಯ್ತಾಣ ತಿಕ್ಕುಣ ಅಂದಾಯ್ತು ಇಜಿ ಅವು ನಿಕಲ್ ಅಂಚಿನ ಕೊಲು ಲೆಪ್ಪು ಕೊರಿಯಾರನ್ನಾಂಡ ಐಟ್ ಅತೇ ಜ್ಞಾನ ಒಪ್ಪುಂಡು ಅದು ಎಂಕ್ಲಕ್ಕೆ ಜ್ಞಾನ ಉಂಡು ಪಟ್ಟಾಂಗಾನ್ ಪುದರ್ದೀತಿನಂಚನೆ ಪಟ್ಟಾಂಗಾನ್ ಪುದರ್ದಿವರ ಕಾರಣ ಎಂಚನೆ ಜ್ಞಾನ ಪಟ್ಟೊಣ್ಣೆ ಅಂಚಾದ ಬೊಕ್ಕ ದುಂಬುದ ಮನಸ್ಸುಗಳ ಇತ್ತದ ಮನಸ್ಸಿಗೆ ಅಜಗಜಾಂತರ ವ್ಯತ್ಯಾಸ ಉಂಟು. ದಯಪಂಡ ದುಂಬು ನಮ್ಮ ಕೂಡು ಕುಟುಂಬ ದನಿ ಒಕ್ಕೆಲ್ನ ಕಾರ್ಬಾರು ಅಪಗ ಮನಸ್ಸು ಬಾರಿ ಎಲ್ಲಿ ಎತ್ತನು ದಯಪಂಡ ಏನೆಲ್ಲ ಬೆಂದದು ಆಗ ಎಂಚ ಗೇಣಿ ಕೊರಪುಣ ಅವೇ ಒಂಜಿ ಆಯನ ಉಂದಿತ್ತನು ಮನಸ್ಸು ಹಾಗೆ ಆ ಸಾಗುಳಿದ ಭೂಮಿನಿ ಎಂಚ ಒರಿತೊನ್ನಿ ಆನ ಗೇಣಿ ಕೊರ್ದು ಹತ್ತಂದ ಬಡಿದಿ ಜೋಕ್ಲೇನಿ ಎಂಚ ತಾಂಕುನು ಪನ್ಪಿನೇ ಒಂಜಿ ಕನಕಟ್ಟು ಹೊಂದಿತ್ತೆ ರಾತ್ರಿ ಬಗೆಯಲ್ಲಿ ಇರೇಗ ಒಂಜಿ ಎಲ್ಲಿಯ ಕತೆ ಪನ್ಪೇನೆ ಪನೋಲಿಯ ಪನ್ನೊಲಿ ಪನ್ನೊಲಿ ಪನ್ಲೆ ಇರು ಪನ್ಲೆ ದಯಪಂಡ ಎನ್ನ ಅಜ್ಜಿಯರ್ ಇಂಕೊಂಜಿ ಕತೆ ಬಂಡ ಅಂತೀರಿ ದುಂಬು ಕೋರ್ದ ಕಟ್ಟ ಅಂಡ ಕೋರಿ ಸಾಂಕೆರೆ ಬಂದ್ಪೇರಿ ದನಿಕುಲು ಕೋರ್ದ ಕಟ್ಟದ ಇಲ್ಲಲ್ ದಯ ಬಂದ್ಪಿ ಕೋರಿ ಪೋವಾಡು ದಯ ಗೊತ್ತುಂಡಿ ಆಗ ದಿಕ್ಕುನೆ ಒಂಜಿ ಬಿಂಗಾಣಿ ಕೋರಿದ ಕಜಿಪು ಮಾತ್ರ ಆರು ಕೋರಿಯರ್ಂದ ಈ ಪೋಂಡ ಈ ಕೋರಿನ ಸಾಂಕುನ ಬೇಲೆ ಇದ್ದತ್ತ ಅಂಚನ ಆ ಮನಸ್ಸು ಇತ್ತದ ಮನಸ್ಸು ಎಂಚಿನ ಮಂಡ ನಮ್ಮ ಆಧುನಿಕ ಯುಗಟ್ಟುಲ್ಲ ನಮಕ್ ಮಾತಾಡ್ಲೈತೆ ಒಂಜಿ ಸ್ಟೆಪ್ ದುಂಬು ಬೋತ ನಮ್ಮ ಇತ್ತೆ ಏರೇನು ನಮ್ಮ ತೊರಿಪುನ ಎಂಚಿನಲ್ಲ ಸಾಧ್ಯ ಇಜ್ಜಿ ಅಂಚಾದ ಇತ್ತದ ಜನಕ್ಕಳಿಗೆ ಎಂಚಿನ ಬೋರ್ಡ್ ಬಂಡ ಮನಸ್ಸು ಸ್ಥಿರ ಬೋರ್ಡು ಅವೇನಿ ಡಾಕ್ಟರ್ ಅವೇನಿ ಪನಿನಿ ಮನಸ್ಸು ಕಟ್ಟುನ ಬೇಲೆ ಮಲ್ಪೋಡು ಒಂದು ಇನಿ ಮನಸ್ಸು ಸ್ಥಿರದ ಅಂತ ಇಂಚಿನ ತೊಂದರೆ ಮನ ಕಡಿಯುಲೆ ಕೆಲವು ನಾಟಕ ಉಂಡದೆ ಅವು ಬುಡಿಯೇ ಮಾತೊಂಡೆ ಅಂದ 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 ಅವರ್ಚಪ್ಪ ಅಂದು ಸುತ್ತಾನೆ ಅಂಚಿನ ಮನಸ್ಸು ಇತ್ತಾಸನು ಅಂದೆ ಅಂದ ಕೃಷಿಟ್ ಯಾನ ಒಂಜಿ 30 ವರ್ಷ ಸರ್ವಿಸ್ ಮಲ್ತಲ್ಲ ಯಾನ ಕೃಷಿಕೆ ಆದುಲ್ಲೆ ಆಂಡ್ಲ ಆಯ್ತು ಇಂದು ಹೆಂಗ್ ಕೊಂಜಿ ವಿಶ್ವಾಸ ಉಂಡು ದಯಪಂಡ ಇತ್ತೆ ಅಂತ ತೀರ್ಥಪುರ್ನಲ್ಲೆಲ್ಲ ಮಿತ್ತು ಬರ್ವೆ ಆ ಮನಸ್ಸು ನಮ್ಮ ಜೀವನ ಜನಕ್ಕಳಿಗೆ ಬರೋಡು ಕನಸು ಕಟ್ಟೋಡು ಆ ಕನಸು ಗ್ಯಾರಂಟಿ ಈಡೇರಿಸು ಇದು ಕೃಷಿಕೇರ್ ಪನ್ಪಿನಿ ಕ್ಯಾನ್ ಪನ್ಪಿನಿ ಆ ಕೃಷಿಕೇರಿ ಕಟ್ಟುನ ಕನ ದುಂಬುದವು ಎಂಚಿನ ಉಂಡು ಗೊತ್ತುಂಡೆ ಆಯೆ ಏರ್ನ ಹಂಗದ ಅಂತಲೇ ಯಾನ ಬದುಕುವೆ ಪನ್ಪಿನೇ ಆಯ ಕನಗಟ್ಟೊಂದಿತ್ತೆ ಧೈರ್ಯ ಧೈರ್ಯ ಆತ್ಮವಿಶ್ವಾಸ ಸ್ವಾಭಿಮಾನ ಇನಿಲ್ಲ ಉಂಡು ಎಂಕ್ಲೆಗ್ ಇನ್ನಿತ್ತ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಈರಂಗೆ ವಾಸ್ತಕ ವಿಷಯ ಬಂಡ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಅಡಿಕೆ ಬೆಳೆಗಾರರಿಗೆ ಅಡಿಕೆ ಇಜ್ಜಿನಿ ಬಜ್ಜೆ ಇಜ್ಜಿನಂಕ್ ಬಜ್ಜೆ ಬಾರಿ ಕಮ್ಮಿ ಆತನು ತಾರ ಎಲ್ಲ ಕಮ್ಮಿ ಬಾರ್ಲ ಕಮ್ಮಿ ಪೂರಲ ಕಮ್ಮಿ ಆಂಡ್ ದಾಯ ಬಂಡ ನಲ್ಲ ನಮ್ಮ ನೇನು ಬುಡಿಯರ ಸಾಧ್ಯನಾ ಅಂಚಾದ ಆ ಕನಸು ನಮ್ಮ ಕಟ್ಟೋಣ ದುಂಬುದ ಕಾಲದ ಬೆಂದ ನಲ್ಲ ಬೆನ್ಪ ನಲ್ಲ ತಿಕ್ಕು ಬಂದ್ಪುನ ಅಂದ ಅವೇ ನಮ್ಮ ಕನ ಅವನು ಒರಿತು ನೋಡು ಕನ
ಆ ಕನ ಕಟ್ಟಣ ಮಾತ್ರ ನಮ್ಮ ಈ ತುಳುನಾಡು ಒರಿಪು ಒರಿಯಾರೆ ಸಾಧ್ಯ ಉಂಡು ಸಾಧ್ಯ ಸೊಲ್ಮೇಲು ಬಾರಿ ಪೊರ್ಲುದ ಪಟ್ಟಾಂಗಾರನ ಬಾರಿ ಪೊರ್ಲುದ ಪಾತೆರ ಆ ಒಂದು ನಿಜವಾಯಿನ ಮನಸ್ಸು ಕಟ್ಟುನ ಬೇಲೆ ಅತೆ ಇತ್ತೆ ನಮ ಇತ್ತೆ ಪಾತೆರುಡಾಯಿನ ದಾದ ಮನ ಕಡಿಯುನು ಒಂದೊಂದು ಶಬ್ದ ಮನ ಕಡಿಯುನು ನಮ್ಮನೆ ಬೇಜಾರನಾಗ ಅಂದು ಮನ ಕಡಿದೇ ಬೋಣು ಅವ್ವಿ ಮನಸ್ಸು ಎಂಚಿನ ಅಂದು ಕೇಂಡ ಹೊರ ಕಡಿನ ಮನಸ್ಸನ್ನು ಕಟ್ಟರೆ ಸಾಧ್ಯ ಅಜ್ಜಿ ಒವೆನ ಅಂಡಲ ಒಂದು ಮಾಲ್ಪೋಲಿ ಪೊಲಿನೇನು ಕಟ್ಟೋಲಿ ಅಂಡ ಮನಸ್ಸು ಕಡಿಯಿಂದ ಅವು ಬೊಕ್ಕಾವಿನ ಸರಿ ಮಲ್ಪರೆ ಸಾಧ್ಯ ಅಜ್ಜಿ ಮನೆ ಮುರಿದರೆ ಕಟ್ಟಬಹುದು ಮನ ಮುರಿದರೆ ಕಟ್ಟಲಾಗದು ಒಂದು ದುಮ್ಮದ ಗಾದೆಲು ಪೂರ ಪೊಕ್ಕಡೆತ್ತವು ಹಲೋ ಹಲೋ ನಮಸ್ತೆ ನಮಸ್ತೆ ಬಲ್ಲಣ್ಣ ಏರು ಮೂರ್ತಿನಕ್ಲ ಸೊಲ್ಮೇಲು ಯತಿನ್ ಸೊಲ್ಮೇಲಣ್ಣ ಯತಿನ್ರ ಬಲ್ಲೆ ಕನ ಮನಸ್ಸದ ಕಾರ್ಯಕ್ರಮಕ್ಕೆ ಇಕ್ಲೆಗೆ ಅಭಾರಿಯಾದುಲ್ಲೆ ಹಲೋ ಕಾರ್ಯಕ್ರಮಕ್ಕೆ ಅಭಾರಿಯಾದುಲ್ಲೆ ಸೊಲ್ಮೇಲಣ್ಣ ಏನೊಂಜಿ ದೋಸ್ತಿದ ಒಂಜಿ ಪಾತೆರಿಯ ನೀವೇ ವಿಷಯ ಇದು ಕನ ಮನಸ್ದ ವಿಷಯ ಎಂಗೆ ಪುರ ಇಲ್ಲಿಯಪ್ಪನಾಗ ಬಾರಿ ಬಂಗತ ಪೊತ್ತು ಆ ಪೊತ್ತು ಸರ್ ನಮ್ಮಂಜಿ ಬೋಳೂಡೊಂಜಿ ರಾಜೇಶ್ವರಿ ಭವನ ಒಂದು ಹೋಟೆಲ್ ಉಂಡು ಹಲೋ ಬಲ್ಲೆ ಬಲ್ಲೆ ಕೇನುಡು ಅವಳು ನಮ್ಮ ಒಂಜಿ ಎಗ್ ಮಸಾಲೆ ಕಜಿಪು ಕಂತನ ಒಂಜಿ 4 ಜನ ಇತ್ತಿನ ಏನು ಪಟ್ಟು ತಿಂಪಿನ ಒಂಜಿ ಕಾರ್ಯಕ್ರಮ ಇತ್ತೇನೆ ಬಕ್ಕೊಂಜಿ ಇತ್ತೆ ಇಂಜಿನ ಆತನ ಗೊತ್ತಂಡೆ ನಮ್ಮ AS ಹೊತ್ತು ನಕ್ಲು ಸಂತೋಷ ಚಿನ್ನ ಸರಿದ್ದಾರ ನಕ್ಲು ಪದ್ಯ ಬಂತೇರು ಹಲೋ ಸಂತೋಷ ಸರಿದ್ದಾರ ನಕ್ಲು ದುಮ್ಮಪುರ ಪದ್ಯ ಬಂತೇರು ಸೋಗುತ್ತಿರುವುದು ಮನೆಯ ಮಾಡಿ ಅಜ್ಞಾನ ವಿಜ್ಞಾನ ಒಂಜಿ ಪದ್ಯ ಬಕ್ಕೊಂಜಿ ರದ್ದನೆ ಪದ್ಯ ನೋಡು ಕಾಣದ ಕಡಲಿಗೆ ಅಂಬಲಿಸಿದೆ ನಮನ ನೋಡಬಲ್ಲೆನು ಒಂದು ದಿನ ಇಂಚಿನ ಪುರ ಪದ್ಯ ನಿಕ್ಕೆ ಸತ್ಯವನ್ನೊಂದು ಇನಿಜ್ಜಿದ್ದಾರೆ ಒಬ್ಬರ ತತ್ವ ಬದುಕಲು ಇನಿ ಜನಕ್ಲ ಪದ್ಯ ಬಂದ ತೆಲಿಪಿ ಅಂಡಲ್ಲ ತೂಕ ಕೂಟು ಕುಟುಂಬ ವ್ಯಾಪ ಪೋತುಂಡು ಅವಳು ಪೋತುಂಡು ಸರ್ ಮನಸ್ಸು ಕಡಿದು ಮನಸ್ಸು ಹಾಳಾತದು ಮನಸ್ಸು ಹಾಳಾತದು ಆಣು ಪೊಣ್ಣನ ಮನಸ್ಸು ಹಾಳಾತದು ನಮ್ಮ ಜನಕ್ಕಿಲ್ಲ ಅಂದು ದುಂಬು ಕಂಡನೆ ಪಿದಾಯಿ ಪೋತೆಡ ಐ ಯಾಪ ಬರ್ಪೇ ಪಣದು ಚಿಮಿನಿ ಪೊತ್ತಾದ ಕಾತೋದು ಬುಡೆದಿ ಯಾಪ ಬರ್ಪೆ ಎಂದು ಅಣ್ಣ ಇನಿ ಅಂಚ ಕಾಪುನ ಕಾಲ ಅತೆ ಸೊಲ್ಮೇಲು ಅವೇ ಪೊರ್ಲು ಪಾತೆ ಇತ್ತೆ ನಮ್ಮ ಇತ್ತೆ ಮಲ್ಪೋಡು ಆಯ್ನ ಬೇಲೆ ದಾದಕ್ಕೆಂಡ ಪಟ್ಟಾಂಗದ ಕಟ್ಟೇಡು ಇನಿ ಜೋಕುಲ್ನ ಮನಸ್ಸು ಕಡಿದನು ಜೋಕುಲ್ನ ಮನಸ್ಸು ಹಾಳಾತನು ಜೋಕುಲ್ನ ಮನಸ್ಸು ಹಾಳಾವರೆ ಕಾರಣದಾದ ನಮ್ಮ ತಂತ್ರಜ್ಞಾನ ಕಾರಣನ ಅತ್ರ ಅಪ್ಪೆಮ್ಮನ ಮನಸ್ಸು ಕಾರಣನ ಅತ್ತನಾಂಡ ಅಕಲೆ ಕೊರ್ತಿನಂಚಿನ ಸೌಲಭ್ಯ ಕಾರಣನ ನಮ್ಮ ಸಾಮಾಜಿಕ ವ್ಯವಸ್ಥೆ ಕಾರಣನ ಅತ್ತನಾಂಡ ಜೋಕುಲು ತೂಪಿನಂಚಿನ ಆ ದೃಷ್ಟಿ ಕಾರಣನ ಅತ್ರ ನಮ್ಮ ಸುತ್ತಮುತ್ತದ ಪರಿಸರ ಕಾರಣನ ಪಂಪಿನವು ನಮ್ಮ ದುಂಬುತ್ತಿನಂಚಿನ ಪ್ರಶ್ನೆ ಡಾಕ್ಟ್ರೆ ಇತ್ತೆ ಆತಿನಂಚಿನ ಸಾಮಾಜಿಕ ಬದಲಾವಣೆ ಉಂಡು ಒಂಜಿ ಕುಟುಂಬದ ಶುರುವಾಯಿಂದ ಈ ಸಮಾಜ ಈ ಮಾತ ರೀತಿದ ಪರಿಸರಲು ನೆಟ್ಟು ಮಾತ ರೀತಿಲ ಬದಲಾತು ಅಂಚಾದ ಪುನಗ ನಮ್ಮ ಬದುಕು ಸಾಗೋಡುಂದಾಂಡ ಎಲ್ಲ ಎಂಚವನ್ ಪುಣಂಚಿನ ಆತಂಕ ಮಾತರೆಗಳ ಉಂಡು ನಮ್ಮ ದಿನದೆಪ್ಪುನ ಎಲ್ಲೇ ಎಂಚ ಪನ್ಪುನ ಆತಂಕ ಉಂಡು ಅವು ಒಂಜಿ ಸಾಮಾನ್ಯವಾದ ಮಾತೆರೆಗಳ ಉನರೆಗೆ ತಿನ್ನರೆಗೆ ಬೋಡುತ್ತೆ ಅಂದ ಅಂಡ ಇತ್ತೆ ಅಂಚತ್ ಇತ್ತೆ ನಂಗೆ ಐಷಾರಾಮಿಗೆ ಬೋಡುತ್ತಿನಂಚಿನ ವಸ್ತುಲು ಮಾತಲ ಬೋಡು ಪನ್ಪುನ ಇತ್ತೆ ಒಂಜೊಂಜಿ ಇಲ್ಲಾಡು ಮೂಜಿ ಮೂಜಿ ಕಾರು ಉಂಡು ಅನ್ಕ ಒಂಜಿ ಕಾರು ಅಂದ್ರ ಅವು ಸಹ್ಯ ಅಂಡ ನಮ್ಮ ಸ್ಪರ್ಧಾತ್ಮಕವಾದಿತ್ತಿನ ಬದುಕು ಒಂಜಿ ಕಡೆ ಇಟ್ಟು ಕೊಡೊಂಜಿ ಕಡೆ ಇಟ್ಟು ನಮ್ಮ ಏನು ಜಾಗತೀಕರಣ ಅಂದ್ ಪನ್ಪ ಉದಾರೀಕರಣ ಅಂದ್ ಪನ್ಪ ಬೇತೆ ಬೇತೆ ರೀತಿದ ವಿಷಯಲು ನಮ್ಮ ಬದುಕದ ಮಿತ್ತು ಬತ್ತದು ಬೂರ್ದುಂಡು ಐತೆ ಒಟ್ಟಿಗೆ ನಮ್ಮ ಮನಸ್ಸೆಲ್ಲ ಬದಲಾತನು ಮನಸ್ಸು ಬದಲಾತ ಬಂದಾಗ ಒಂಜಿ ಕಡೆ ಇಟ್ಟು ಜವಾಬ್ದಾರಿ ಬಂದ್ಬಿಡೋ ಕಮ್ಮಿ ಆತನು
ಜವಾಬ್ದಾರಿ ಒಡೆಬಿಟ್ಟ ಬಂದಾಗ ಇರಕಡೆ ದಿಂಚಿ ಪಣಂದುಲ್ಲರ ಕಣ್ಣನೆ ಬುಡಜಿನ ನಡುತ್ತಿತ್ತಿನ ಸಂಬಂಧಗಳು ಅವಲ ಶಿಥಿಲ ಆತು ಅವಲ ಈ ಎತ್ತಡ ಕುಡೋರಿ ಬಂದ್ಪುಣ ಈ ಎತ್ತಡ ಕುಡೋರ್ತಿ ಬಂದ್ಪುಣ ಅಂಚಿನ ಮನೋಸ್ಥಿತಿ ಉಂಡು ಜೋಕ್ಲೆನು ತಾಂಕುಡಂಚಿನ ಎಂಚ ತಾಂಕೊಡು ಬಂದ್ಪುಣಲ್ಲ ಅಕಲೆಗೆ ಆ ಪ್ರಜ್ಞೆ ಇಜ್ಜಿ ಒಟ್ಟಿಗೂ ಆಂಡ ಅಕಲೆಗೆ ಬೋಡುತ್ತಿನ ವಸ್ತುಲೇನು ಒಂದೇನು ಮಾತ ಕಂತುಕೊಂಡನೇ ಸಾರ್ಥಕತೆ ಅಂದಿನ್ನೇರು ಒಂದೇನ ಜವಾಬ್ದಾರಿ ಹಿಂದೇನು ಅಂಡ ಅಕಲೆನು ತಿದ್ದುನ ಅಕಲ್ನ ಮನಸ್ಸಿನ ಎಕಡೆ ಆರು ಪಂಡೇರು ಎಕಡೆ ಜೋಕ್ಲು ಅಪ್ಪೆಗೆ ಒಂಜಿ ಕನಾಯಿ ಪೊಡಿಗೆ ಎನ್ನ ಬಾಲ ಇಂಚ ಆವಡು ಅವೇನು ಆ ಕನನು ಆ ಬಾಲದ ಮನಸ್ಸು ಅಲ್ಲಿ ದಿಂಜಾವಡು ಅಪಗಾಂಡ ಮಾತ್ರ ಬದುಕು ಸಾರ್ಥಕ ಆಪುಡು ಅಗಲ್ನ ಇತ್ತದ ಬಂದಾಗ ಐಷಾರಾಮದ ಜೀವನ ಒಂಜಿ ದುಮ್ಮು ದಕ್ಕಲು ಮಾತ್ರ ನನ್ನ ಮಿತ್ತುಗೆ ಇಂಚಿನ ಅನ್ಪನ ಆಲೋಚನೆ ಇತ್ತು ಇತ್ತದಗಲು ಇನ್ನು ಒಂಜಿ ದಿನ ಏತು ಖುಷಿ ಕೊಡು ಎಲ್ಲ ಪನ್ಪಿನಿ ದಾಯ ಮಾರೆ ಈ ಪರ್ಪ ಕೆಂಡ ಅಚ್ಚಾ ಒಂಜಿ ಲೈಫ್ ಪಂಡ ಎಂಜಾಯ್ಮೆಂಟ್ ಅವೇ ಲೈಫ್ ಲೈಫ್ ಉಪ್ಪು 4 ದಿನ ಲೈಫ್ ಉಪ್ಪು 4 ದಿನ ಎಂಜಾಯ್ ಮಲ್ಪುಗ ಎಂಜಾಯ್ ಮಲ್ಪುಗ ನವೀನೇರು ಪನ್ನಡ ಆಧ್ಯಾತ್ಮ ಚಿಂತನೆ ದೇವಸ್ಥಾನಕ್ಕೆ ಹೋಗಲ್ಲ ಅಂಚೇನೆ ನಮ್ಮ ಖಂಡಿತ ಸಂಸ್ಕಾರದ ಕೊರತೆ ಸಂಸ್ಕಾರದ ಕೊರತೆ ಉಂಟು ಸಂಸ್ಕಾರದ ಕೊರತೆ ಇಂಚ ಬಂದಾಗ ಅಪ್ಪೆ ಅಮ್ಮನ ಉಲಾಯ್ದೆ ಆ ಸಂಸ್ಕಾರ ಕಡಿದು ಪೋತುಂಡಿತ್ತೆ ಎರಡನೇ ನಮ್ಮ ಮೂಜಿನೇ ಜನರೇಷನ್ ಬರೋದು ಯಾನತೆ ನವೀನ ನಡೆಗೆ ಬರೋದಿಲ್ಲ ದಾದಕೆಂಡ ಇನಿತ್ತ ಕಲೆಗೆ ಆಧ್ಯಾತ್ಮಿಕ ಚಿಂತನೆ ಧಾರ್ಮಿಕ ಚಿಂತನೆ ಎಂದು ಬಂದಾಗ ರೋಡ್ ಬಾವುಟ ತುಂಬೋಪಿನ ಧಾರ್ಮಿಕ ಚಿಂತನೆ ಆಗ್ತದೆ ಆಯನ ಮನಸ್ಸದ ಉಲಾಯಿ ಒಂಜಿ ಆಧ್ಯಾತ್ಮಿಕ ಚಿಂತನೆ ಬೋಡು ಸರಿವು ತಪ್ಪು ಪಾಪವು ಪುಣ್ಯವು ಎಡ್ಡೆವು ಪಡಿಕೆವು ಉನೇನು ದುಂಬುದಕ್ಕಲು ಅವೇನು ಯೋಚನೆ ಮಲ್ತೊಂದಿತ್ತರು ಒರಿಯನ ಒಂಜಿ ಬುಕ್ಕಾಲ್ ಹಾಕೋರು ಮುಟ್ಟಯ್ಯರಿ ಒಂಜಿ ಪಾಪದ ಕೆಲಸ ಹಾಕಲು ಮಲ್ಪಯ್ಯರಿ ಆ ಒರಿ ತೂಪಿನ ಒರಿ ಉಲ್ಲೇ ಆ ಪಣದು ಎನ್ನೊಂದಿತ್ತೇರಿ ಇನಿ ತೂಪಿನ ಹಾಕಲು ಇನಿ ತಕಲೆ ದಾದ ಕೆಂಡ ಸಿಸಿ ಕ್ಯಾಮರಾ ಅಲ್ಪ ಉಂಟು ಅವೇನು ಅವೇನೇ ತೂಪಿನ ತಂದೆ ಬೇತೆ ಸಿಸಿ ಕ್ಯಾಮರಾ ಉಂಡು ಅಂದಾಕಲೆ ಗೊತ್ತುಜ್ಜಿ ಅವು ಗೊತ್ತಾಪಿನಿ ಅಪ್ಪ ಅಂದಕ್ಕೆ ಎಂಡ ಅಜಿಪ್ಪ ಕರಿಬೊಕ್ಕ ಅಯೇ ಉಂದಾದ ಕೈಕಾರ ಬೂರ್ನಂಚಿನ ಪೊರ್ತುಡು ಅಪಗಾಯಗೂ ಗೊತ್ತಾಪುಣ ಯಾನ್ ಮಲ್ದಿನ ಅಪಗ ತಪ್ಪ ಆನಂದ್ ಅಪಗಾಯನ ಮನಸ್ಸಿಗೆ ಅರ್ಥ ಆಪುಣವು ಅಂಡ ಜವನುಡು ಮನಸ್ಸಿಗೆ ಅರ್ಥ ಆಪುಜಿ ಅವನೇ ನಮ್ಮ ಯಾಕಡೆ ಬನ್ನಿ ಜೋಕುಲ್ನ ಮನಸ್ಸು ಬೇತೆ ಜೋಕುಲೆ ಮನಸ್ಸಿಗೆ ಗೊಬ್ಬುನ ಮನಸ್ಸ ಒಂಜಿ ಬಾಲೆ ಮನಸ್ಸು ಗೊಬ್ಬುನ ಮನಸ್ಸು ಅಕಲೆಗೆ ಅಪ್ಪಗ ವಾರೀತಿದ ಒಂಜಿ ಆಂಟಿಸಿಪೇಷನ್ ಅಕಲೆಗೆ ಉಪ್ಪುಚಿ ಎಕ್ಸ್ಪೆಕ್ಟೇಷನ್ ಅಕಲೆಗೆ ಉಪ್ಪುಚಿ ಅಂಡ ಐಡ್ದು ಬೊಕ್ಕ ಆನಾಗ ಆಯಗೆ ಆ ಟೀನ್ ಏಜ್ ಬನ್ನಾಗ ಆಯನ ಹರೆಯ ಬುಲೆ ಒಂದು ಬನ್ನಾಗ ಆಯ್ಗೆ ಎಕಡೆ ಡಾಕ್ಟರ್ ಪಂಡಿಲೆ ಅಪಗ ಆಯ್ಗೆ ಎಂಚಿನ ಅಪ್ಪುಡು ಆ ಷಡ್ ವೈರಿಲು ಆಯನ ಬಾಧಿಸವ ಅಪಗ ಆಯನ ಮನಸ್ಸು ಬದಲಾಪುಡು ಮೇಯಿ ಮನಸ್ಸು ಬದಲಾಪಿನಿ ನಮ್ಮ ಮೈಕ್ ಪನ್ಪ ನಮ್ಮತ್ತೆ ಒಂಜಿ ಪೊಣ್ಣು ಮದುಮಲಾನಗ ತುಲೆ ಎಲ್ಲ ಬಾಲೆ ಒಂಜಿ ಪೊಣ್ಣು ಯಾರನ್ನ ಜಕ್ಕೆಲ್ಡಿಲ್ಲ ಪೋದು ಕುಲ್ಲುಂಡವು ಅಪಗ ಅವು ಅತ್ತೆ ಆಯ್ತ ಬಾಲೆ ಮನಸ್ಸು ಅವೇ ಒಂಜಿ ಮಧುರಮಾಲ ಆಯ್ಗೊಕ್ಕ ಆ ಪೊಣ್ಣಾಗ ನಾಚಿಗೆ ಶುರುವಾಪುಡು ಪೊಣ್ಣಾಗ ನಾಚಿಗೆ ನರಮನೆಗೆ ನಾಚಿಗೆ ಪನ್ಪಿನೇ ಅವು ಮನಸ್ಸಿಗೆ ಆಪಿನಿ ನಾಚಿಗೆ ಮೀಕ್ ನಾಚಿಗೆ ಆಪಿನತ್ತು ಅದೇ ಆ ಮನಸ್ಸದ ನಾಚಿಗೆ ಕಮ್ಮಿ ಆತಿನಂಚಿನ ಈ ಕಾಲುಡು ಆ ನರಮಾನಿ ದಾದ ಮಲ್ತೊಂದುಲ್ಲೇ ಒಂಜಿ ಲೆಪ್ಪು ಹಲೋ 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 ಪಲ್ಲೆಣ್ಣ ಮೂವರಿಗೆ ನಮಸ್ಕಾರ ಅಣ್ಣ ಏರಣ್ಣ ವಿಜಯ್ ಬಂದು ಪಲ್ಲೆ ಎಂಕ್ ಜಾಸ್ತಿ ಎಂಕೊಂಜಿ ಕನ ಕಟ್ಟು ಎಂಕ್ ಕನತ ಬಗ್ಗೆ ಕನ ಪಂಡ ದುಮ್ಮದ ಎಂಕಲ ಪರತ ಮುಲಿತ ಇಲ್ಲಿತ್ತಿ ಎಂತ ಇದು ಎಂಕ್ಲು ಇಂಚಿ ಸಿಟಿ ತಂಚಿ ಬೈದ ಅಂಚ ರಾತ್ರಿ ಕನ ಕಟ್ಟು ಹಿಂಗ್ ಕಲ್ತ ದಾದ ಪಂಡ ಮುಲಿತಿಲ್ಲಡೆ ಪೋಪಿನ ಅವು ಎಚ್ಚರಿಕೆ ಆಪಿನ ಅವು ಪುರ ಜಾಸ್ತಿ ಕನ ಕಟ್ಟು ಅಂಚ ಬಕ್ಕ ನಮ್ಮ ದಾದೆ ಗೊತ್ತನೆ ನೆತ್ತ ಹೋಯ್ತಾ ದೈವದ ಜೀಟಿಗೆ ಬತ್ತುನ ಕಸಲೆ ಬತ್ತುನ ಜಾಸ್ತಿ ಕನ ಕಟ್ಟು ಒಂದು ಅಡಿಪತ್ತದಿನ ನೆನಪು ಮನ್ಪೆ ಅದು ಪ್ರೆಸಿಪಿಟೇಟೆಡ್ ಥಾಟ್ಸ್ ಆನಿದ ಆಲೋಚನೆ ಮನಸ್ಸು ಅವೇ ದೈವದ ಕರ್ಸಲೆ ಬಕ್ಕ ಜೀಟಿಗೆ ಬಕ್ಕ ಮಧು ಹಾಪಿನ ಅವು ಪುರ ಹಾಪಿ ಸಡನ್ ಬಕ್ಕ ಸಡನ್ ಹಾಕೊಂಡು ಹೊರಣೆ ಅಂಚಪುರ ಅವೊಂಜಿ ಕನೊಟ್ಟು ಪೋಡಿಗೆ ಕನೊಟ್ಟೊಂಜಿ ಪೋಡಿಗೆ ಪೋಡಿಗೆ ಬಂದದಲ್ಲ ಒಂಜಿ ಪೋಡಿಗೆ ಹಾಪು ಇಂಚ ಅಂತ ಒಂಜಿ
ವಿಚಿತ್ರ ಟೈಪ್ ಅವು ಪನ್ನಗ ಇಲ್ಲದ ದೈವದ ಕನಗಟ್ಟನೆ ಬೇತೆ ಇಲ್ಲದ ದೈವದ ದೈವದ ಕೆಲಸ ಮಲ್ಪಾರ ದೈವದ ಕೆಲಸ ಬಂದ ಇಂಚ ಅಂದು ದೀಪ ದೀಪೆ ಸರಿ ಅವು ಪನ್ನಗ ಆ ಮನಸ್ಸಿಗಿಲ್ಲ ಕನುಕುಲ ಸಂಬಂಧ ಉಂಟು ದೈವದ ಮಿತ್ತಿನ ಶ್ರದ್ಧೆ ಭಕ್ತಿ ಭಯ ಆ ಕನಕು ಮನಕ್ಕು ಕಾರಣ ಸಂಬಂಧ ಉಪ್ಪು ಸೊಲ್ಮೇಲಣ್ಣ ಸೊಲ್ಮೇಲ್ ನಮ್ಮ ಕಡೆ ಪಾತಿರೋದಿತ್ತ ಮನಸ್ಸಿನ ನಿಗ್ರಹ ಎಂಚ ಮಲ್ಪುನು ಪರಿಸರ ಹಾಳಾತಿಂತೆ ತುಲೆ ಆ ಒಂಜಿ ಮನಸ್ಸು ಇನಿ ತುಲೆ ಇನಿ ಪೊಂಜೋಯಿಲೆಗೆ ಇಲ್ಲಡ್ತ ಕಂಡನೆ ಬುಡದಿ ಕಂಡನೆಗೆ ಸಂಬಳ ಕಮ್ಮಿ ಸಂಬಳ ಕಮ್ಮಿದ ಕಂಡನೆ ಬುಡದಿ ಅವೇ ಒಂಜಿ ಲಕ್ಷಗಟ್ಟಲೆ ಸಂಬಳದ ಒಂಜಿ ಕಂಡನ ಬುಡದಿ ಅಕಲು ಆ ಪುಂಜೋಯಿನ ಮನಸ್ಸು ಇಂಚಿನ ಯೋಚನೆ ಮಲ್ಪುಡು ಕಂಡ ಎನ್ನ ಆ ಕಂಡನೆಗೆ ತಾಕತ್ತು ಕಮ್ಮಿ ಆ ಅವಳು ಅಂಚಿನ ಕಂತೇರಿ ಇಂಚಿನ ಕಂತೇರಿ ಈ ರೀತಿದ ಒಂಜಿ ಮನಸ್ಸು ಅವು ಒಂಜಿ ರೀತಿ ಎಲ್ಲಿಯ ಮನಸ್ಸವು ದಾಯಕ್ಕೆ ಕೇಂಡ ಮನುಷ್ಯಗೆ ಬೋಡುತ್ತೀನಿ ದುಮ್ಮುದಕಲು ಎಂಚಿನ ಅಂದ್ಕೇಂಡ ಎನ್ನ ಅಜ್ಜಿ ಏಪಲ ಪನೊಂತೇರಿ ದಾದ ಎಂಕ್ ದಾದ ಬೋಡು ಮಗನನ ಎಂಕ್ ಸೈನ್ ಹೆಂಗೆ ಒಂಜಿ ಕೈಲಿ ಗಂಜಿ ಕೊರಿಯಲ್ಲ ಯಾವುದು ಎಡ್ಡೆ ಮನಸ್ಸು ಎಂಚಿನ ಮನಸ್ಸು ತುಲೆ ಎಂಕ್ ಸೈನ್ ಹೆಂಗೆ ಒಂಜಿ ಕೈಲಿ ಗಂಜಿ ತಿಕ್ಕಂಡ ಯಾವ ಎಂಕ್ ಆತೇ ಬೋಡುತ್ತೀನ ಮರ್ಯಾದೆ ಮಟ್ಟ ಕಾತೆರಡ ಎಂಚಿನ ಒಂಜಿ ಮಲ್ಲ ಮನಸ್ಸು ತುಲೆ ಹಲೋ ಈ ಮೊಬೈಲ್ ಟಿವಿದ ಸೀರಿಯಲ್ ಬತ್ತಿ ಬಕ್ಕ ಮನಸ್ಸೆಲ್ಲ ಹೊಲಸು ಆಗ್ತದೆ ಬಕ್ಕ ಇತ್ತ ಜೋಕಲ ವಿಚಾರ ಪಾತಿರು ನಾನು ತುಲೆ ಒಂಜಿ ನಮ್ಮ ಮುತ್ತು ಪುಲ್ಲನಾರುಂಡೇರಿ ಬಕ್ಕೊಂಜಿ ಬಡ ಕೃಷಿ ಕಾರ್ಮಿಕರ ಜೋಕುಲು ಉಂಡೇರಿ ಇತ್ತೆ ಮಾತ್ರ ಸೌಲಭ್ಯ ಬರ್ತದೆ ಅಕ್ಕಿಗಿತ್ತಲೆ ಒಂಜಿ ದುಮ್ಮು ಮತ್ತೆ ಕನ್ನಡದೇ ಒದಗಿತ್ತಲೆ ಇತ್ತೆ ದಾದ ಪಂಡ ವೈದ್ಯಕೀಯ ಶಿಕ್ಷಣ ಬಂದು ಡಾಕ್ಟರ್ ಅವಲಿ ಒಂಜಿ ಇಂಜಿನಿಯರ್ ಅವಲಿ ಎಡ್ಡೆಡ್ಡೆ ಇಂಚಿನ ಕನಸು ಕಟ್ಟಿರ್ತೀರಿ ಅದು ಮಂತನಾಗ ಏತೊಂಜಿ ಖುಷಿ ಆಪುನ ಆ ಜೋಕ್ಲೆಗಳ ಖುಷಿ ಆಪುನು ಈ ಫ್ಯಾಮಿಲಿ ಡಾಕ್ಟರ್ ಹಿರಿಯಕ್ಲೆಗಳ ಅಪ್ಪಮ್ಮನಗಳೆಲ್ಲ ಖುಷಿ ಆಪುನು ತುಳಿ ಒಂಜಿ ಕನಸು ನನಸಾಗತ್ತ ಅಂದು ನನಗೆ ಅವೇ ರೀತಿದ ಜೋಕ್ಲೆ ನಮ್ಮ ಎಡ್ಡೆ ಕಲ್ಪದ ಕಲ್ಪೋಡು ದುಮ್ಮು ಬರೋಡು ಕಲ್ಪವ ಆನ ಕಲ್ತಿಪಕ್ಕದಾದಪ್ಪ ಅವು ಓಡಿನ ಅಮೆರಿಕಗ ಓಡೆಗ ಫೋನ್ ಇಲ್ಲ ತೂಯನಗತಿ ಜಪ್ಪಮ್ಮನಗ ತೀಯನಗತಿ ಜನ ಕಾಪುನು ಅಪ್ಪಗ ಅಕ್ಲಿಗೆ ಆಪುನು ಮನಸ್ಸು ಕಡಿ ಉಂಟು ದಯ ಬಂದ ಇಂಕು ಕಲ್ಪೈನ ನೇಕೆನ ಬೊಡಿಗೆ ಮದಿ ಮೇಲೆ ಫೋನ್ ತಿಕ್ಕುಜೇರಿ ಅಡೆ ಮುಟ್ಟ ಅಪ್ಪಗ ಇಲ್ಲ ಸೈನಗ ಬಾಯಿ ನೀರು ಮುಟ್ಟುನ ಕೊಲ್ಲಜ್ಜಿ ಅಪ್ಪಗ ಕನಸು ಮನಸ್ಸು ಆ ಮನಸ್ಸೇ ಕಡಿಲಿ ಅದೇ ಕನಸು ಇದು ಜೋಕ್ಲಿನ ಕಲ್ಪದು ಅದು ಒವ್ವ ಭವಿಷ್ಯದ ಬಗ್ಗೆ ಯೋಚನೆ ಮಾಡ್ಕೊಂಡಾಗ ಅಪ್ಪಮ್ಮನ ಜೂಪನ ಗತಿಜಲ್ನ ಕಾಸಿಲ್ಲ ಅವಿತ್ತು ನಮ್ಮ ITBT ಜೋಕ್ಲು ಪೋಯ ಪಂಡ ಮದಿಮೆಮ್ಮನ್ ಕೊಡುಂದು ಇಲ್ಲದ ಅಪ್ಪಮ್ಮನ ಕನಸು ಕಟ್ಟದು ಹಿರಿಯಕಲು ಮಾತ್ರ ಬಟ್ ಅಲ್ಪದಾದ ಹಾಕೊಂಡು ಅಕ್ಲ ಹೊಂದಾಣಿಕೆ ಅದು ಏರನೊಟ್ಟಿಗೆ ಹೋದು ಏರ ಗೊತ್ತಾಗ್ತಾ ಜನಗಳಿಗೆ ಹೋದು ಮದಿಮೆ ಅವಾಗೆಲ್ಲ ಈ ಕನಸಿಗೆ ಎತ್ತು ಬರುದು ಮನ ಕಡಿ ಉಂಡು ಅದೇ ಖಂಡಿತ ಸೊಲ್ಮೇಲು ಬೊಕ್ಕ ಒಂಜಿ ಈತೆ ಆರ್ನ ಪಾತೆರಗು ಸರಿಯಾಪಿನಂಚಿನ ತುಲೆ ನಮ್ಮ ಒಂಜಿ 100 ವರ್ಷದ ಪಿರವುದ ಕನಸುಲ ಮನಸ್ಸುಲ ಇನಿ ಉಪ್ಪರ ಸತ್ಯಜ್ಜು ದಾಯಂದು ಬಂದಾಗ ಕಾಲ ಬದಲಾನಾಗ ನರಮಾನ್ಯನ ಮನಸ್ಸುಲ ಬದಲಾವೊಂದು ಬೋಪುಂಡು ಮನಸ್ಸು ಎಲ್ಲಿ ಒಂದು ಮನಸ್ಸು ಮೈದಾನ ಇತ್ತು ನಾನಿ ಅಪಗ ಕಾಲ ಅಂಚತ್ತು ಅಪಗದ ಕಾಲೋಡು ಆಗ ಎಂಜಿನೆ ರಡ್ಡು ಕೋಟಿದ ಕಾರದ ಕನ ಕಟ್ಟುಚಿ ಆಗ ಅಪಗ ದಾಲ ಜನ ಕುತ್ತಟ್ಟೋಡು ಆಟಿ ತಿಂಗಳು ಒಂಜಿ 10 ಮುಡಿಯಾರಿ ಉಪ್ಪೋಡು ಪಂಪಿನಂಚಿನ ಕನ ಬುಂಡ ಹಿಡಿದು ಮಲ್ಲ ಕನ ಆಗಿಜ್ಜಿ ಎನ್ನ ಕಿದೆಟ್ಟು ಒಂಜಿ ನಿರ್ಮಲ್ದ ರಡ್ಡಿ ಎರುಬೋಡು ಅವು ಕನ ಉಪ್ಪುನು ಅತ್ತಲೇ ಮರ್ಮಲೆಲ್ಲು ಅರುವದಲ್ಲು ಬಾಲೆಲು ಅಕಲೆಗೆ ದೇವರಿಗೆ ಕೈಕಾರದ ಸುಖ ಕೊರೋಡು ಇನಿ ಆ ಚಿಂತನೆ ದೈವ ದೇವರನ್ನ ಎದುರು ದುಮ್ಮು ಕೇನೊಂದಿತ್ತೀನಿ ಕೈಕಾರಿಗೂ ಸುಖ ಕೊರ್ಲೆ ಕಂಜಿಗೆ ಬುಲೆ ಸಲೆಕ್ ಜೋಕುಲು ಬಾಲೆಲೆಗೆ ಎರು ಬಿತ್ತಿಗೆ ಕೈಕಾರಿಗೆ ಸುಖ ಕೊರ್ಲೆ ಎಂದು ಪನೊಂದಿತ್ತೀನಿ ಅಪಗದ ಮನಸ್ಸು ತುಲೆ ಅವು ಮಲ್ಲ ಮನಸ್ಸು ಇನ್ಪಿನಿಯಾನು ಅವು ಮಲ್ಲ ಮನಸ್ಸು ಎಂಕಲೆಗೆ ಎಂಕಿ ಎಲ್ಲಿ ಉಪ್ಪುನಾಗ ಕನ ಕಟ್ಟೊಂದಿತ್ತು ಒಂಜಿ ಕನ ಯಾನೆ ದುಮ್ಮು ಪಂದು ಪರೆ ಅವನಿ ಕಳ್ಳ ಭಾರಿ ಬಡವುದ ಕಾಲ ಮುಡಿ ಮುಟ್ಟ ಅಂತ ಬಂದಾಗ ನುಪ್ಪುಗು ಬಂಗದ ಕಾಲ ಅಪ್ಪಗ ಗೇನಿ ಕೊರೊಂದಿತ್ತಿನ ಮುಡಿತಡೆ 18 ಮುಡಿಯಾರಿ ಗೇನಿ ಕೊರೊಂದಿತ್ತಿನ ಕಾಲ ಅಪ್ಪಗ ಈ ಮರಿಯಲೋಡು ಭಾರಿ ಬಡವು ಎಂಕ್ ಒಂಜಿ ಕನ ಇಂಚಿನ ಕಟಣೊಂದು ಕೇಂಡ ಕನೊಟ್ಟು ಸರಿ ನೀರ್ ದೋಸೆ ಬಂಡ ಬಾರಿ ತೆಲೀಪುದ ನೀರ್ ದೋಸೆ ಅಮ್ಮ ನೀರ್ ದೋಸೆ ಮಲ್ತೇರುಂದಾಂಡ 25 ನೀರ್ ದೋಸೆ ತಿಂತಿನಲ್ಲ ಉಂಡು ಬಣ್ಣ ಅವು ನೀರ್ ದೋಸೆಲ್ಲ ಹಂಚಿನ ನೀನಿತ್ತತ್ತು ಆತು ಶೋಕುಡು ದುಮ್ಮುದ ಕುಡುಪುಗು ಬಾಡುನು ತಟ್ಟಿ ಕುಡುಪುಡಿಂಚ ದೆತ್ತದ ಕುಡುಪು ಬಾಡ್ನು ಅವು ಕುಡುಪು ಬಾಡ್ನು ಆಕೆರಿಗೆ ಅಮ್ಮ ನೆರ್ದು ಕಳಪುಡೋಡು ಎಂಚಿನ ಬೆಂದು ಬಾಕಿದ ಕಲೆಗಿಜ್ಜ ಅಂದು
ಇಂಚಿನ ಕಾಲೋಡು ಕಣ ಕಡದಿನಿ ಕನೊಟ್ಟು ನೀರು ದೋಸೆ ತಿಂತೀನಿ ಪಂಡ ಸರಿ ಬಂಜರ ತಿಂದಿನಿ ಅಮ್ಮ ದೆತ್ತು ಪಾಡುನು ನಾನು ತಿನ್ಬಿನಿ ಕಾಂಡೆ ತುನಗದಾದ ಪಜೆತ್ತ ಒಂಜಿ ತುಂಡೆ ಎಜ್ಜಿ ತಿಂತೀನಿ ಪಜೆತ್ತ ತುಂಡೆ ತಿಂತೀನಿ ಪಂಡ ಅಂಚಿತ್ತಿನ ಕನ ದುಂಬುದ ಎಲ್ಯ ಕನ ತುಲೆ ಅವು ಮಲ್ಲ ಮನಸ್ಸದ ಎಲ್ಯ ಕನ ಆ ಬಡವುದ ಕನ ಆ ಕನ ದುಂಬುದ ಕಲೆಗಿತ್ತಂಡವು ಇನಿತ್ತ ಕಲೆಗೆ ಆ ಕನತ್ತು ಇನಿತ್ತ ಕಲೆಗೆ ಕನ ಬೇತೆ ಅನ್ನು ರಿಯಲ್ ಎಸ್ಟೇಟ್ ಎಂಚ ಕೋಟಿಪತಿ ಆಪಿನಿ ಅಕೇರಿಗಾನಗ ಆ ಕೋಟಿಪತಿ ಇನಿ ನಮ್ಮ ಜೀವದೆತ್ತನ್ನ ತೂಪ ಏತು ಜನ ಸೈಪಿನೇನು ತೂಪ ಏತು ಜನ ಮಿನಿಸ್ಟ್ನ ಕುಲ್ಪುರ ಸಾವಿರ ಕೋಟಿ ಸಂಪಾದನೆ ಮಲ್ತದ್ದು ಬೊಕ್ಕ IT ರೈಡ್ ಆನಾಗ ಜೀವದೆತ್ತೊಂದಂಚಿನ ಪರಿಸ್ಥಿತಿ ಜೈಲ್ಡ್ ಕುಲ್ನಂಚಿನ ಪರಿಸ್ಥಿತಿ ಪೂರ ತೂಪ ಒಂದು ಇನಿತ್ತ ಎಲ್ಯ ಮನಸ್ಸು ಮಲ್ಲಕನ ಆನಿದ ಮಲ್ಲಕ್ಕ ಮನಸ್ಸು ಎಲ್ಯ ಕನ ನೆನಪರು ದಾದ ಕರ ಕಟ್ಟೋದಿಲ್ಲ ಕನ ತೆಂಪದ ಇತ್ತೆ ಈ ಮನಸ್ಸಿನ ಎಂಚ ನಮ್ಮ ಒಂದು ಪುಣ್ಯದ ಪತ್ತವನ್ನು ಮನ್ಪದಕ್ಕೆ ಈ ರೀತಿ ಯೋಗ ಮತ ಮಲ್ಪ ಯೋಗಡು ಮನಸ್ಸು ಕಂಟ್ರೋಲ್ ಬರ್ಪುಣು ಒಂದು ಎಂಕ ತೋಜುಂಡು ಯೋಗ ಚಿತ್ತವೃತ್ತಿ ನಿರೋಧ ಚಿತ್ತವೃತ್ತಿ ನಿರೋಧ ಮಲ್ಪಡಂದ ಯೋಗ ಬೋರ್ಡು ಅಂತ ಪಣ್ತೇವೆ ಯೋಗ ಮಲ್ತದಿಲ್ಲ ಚಿತ್ತವೃತ್ತಿ ನಿರೋಧ ಆಜಿಂದಾಂಡ ಭಗವತ್ ಚಿಂತನೆ ಮಲ್ಪಡು ಓದಿನ ಆಧ್ಯಾತ್ಮ ಚಿಂತನೆ ಮಲ್ಪಡು ಅವು ಮಾತ ಇತ್ತೆ ಉಂಡ ಕೈಕಾರ ಮಿತ್ತು ಮಲ್ತದ ಯೋಗ ಅಂದ್ ಊರನ್ನ ಪನೊಂದು ಬರ್ಪುಣ ಒಂದು ಯೋಗ ಉಂಟು ಏಕಾಗ್ರತೆನ ಬರಡುಂದಾಂಡ ಧ್ಯಾನ ಮಲ್ಪಡು నేను ಮಾತ ಪಣ್ಪೇರು ಬ್ರಾಹ್ಮಿ ಮುಹೂರ್ತೋಡು ಲಕ್ಕದು ಆಯೆ 4 ಗಂಟೆಗೆ ಲಕ್ಕದು ಆಯೆ ಯೋಗ ಮಲ್ತೆ ಅಂದಾಂಡ ದಿನಕ್ಕೂ ಒಂಜರೆ ಗಂಟೆ ಯೋಗ ಮಲ್ತನಂದಾಂಡ ಯಾಕಲ್ನ ಯೋಗ ಗುರು ಜಯಶೆಟ್ರಿ ನೀ ಪೊರ್ತುಡೆ ಅನ್ನ ನೆನಪು ಮಲ್ಪೆ ಆರು ಪನ್ಪೇರು ನಮ್ಮ ಬರೀ ಯೋಗ ಮಾತ್ರ ಮಲ್ತಂಡೆ ಅಂದು ಧ್ಯಾನ ಮಕ್ಕ ಯೋಗ ಮಲ್ತಂಡೆ ಅಂದು ಆಚಾರ ವಿಚಾರ ಆಹಾರ ವಿಹಾರ ಒಂದು ಸರಿಬೋಡು ಒಂದು ನಮ್ಮ ತಿನ್ಪಿನಂಚಿನ ಆಹಾರ ಸರಿಬೋಡು ಯೋಗ ಮಲ್ತ ನಮ್ಮ ತಿನ್ಪಿನ ಆಹಾರ ನಂಗೆ ಇಫೆಕ್ಟ್ ಆಪುಂಡು ನಮ್ಮ ತೂಪಿನಂಚಿನ ವಿಷಯಲು ನಂಗೆ ಇಫೆಕ್ಟ್ ಆಪುಂಡು ನಮ್ಮ ಯೋಚನೆ ಮಲ್ಪುನಂಚಿನ ವಿಚಾರಲು ಸರಿಬೋಡು ಅಂಚಾಂಡ ಮಾತ್ರ ಯೋಗೋಗು ಶಕ್ತಿ ಬರ್ಪುಂಡು ಯೋಗೋಗು ಶಕ್ತಿ ನೂದೆಕ್ಕನೂದು ಉಂಡೆ ಯೋಗ ಮಲ್ತಿ ಸಾತ್ಗೆ ನಂಗೆ ಆಸೆ ಬೊಕ್ಕೊಂಜಿ ಆರು ಎಪ್ಪಾಲ ಪನ್ಪಿನ ಉಂಡು ನಿಕುಲು ಅಟ್ಯಾಚ್ಮೆಂಟ್ ಕಮ್ಮಿ ಮಲ್ಪುಲೆ ಯೋವು ನಮ್ಮ ಬದುಕಿಡ ದಾಲಜ್ಜಿ ಅಕೇರಿಗೆ ಒಂಜಿ ಪುಂಡಿ ಬೊಂಜಾಪಿನಾತೆ ಅವು ಒಂಜಿ ನೆನೆಪುದಿವು ನೋಡು ನಮ್ಮ ಸ್ಮಶಾನ ಕೈತಲಾಪ ಪನ್ಪಿನ ನೋಡು ಸ್ಮಶಾನಲ ನಮ್ಮ ಒಟ್ಟಿಗೆ ಉಂಡು ಪನ್ಪಿನ ನೆನೆಪುದಿವು ನೋಡು ಐಡ್ದು ಬೊಕ್ಕ ಅವು ಬುಡೆದಿ ಆವಡು ಜೋಕುಲ ಆವಡು ಅತ್ರ ಸಮಾಜ ಆವಡು ಓಲ ಏತ್ ಆಯಾಗೆ ಆಯನ ಮನಸ್ಸು ಆಯ ಏತ್ ಕಂಟ್ರೋಲ್ಡ್ ಅವೇನು ದಿವೋ ನೋಡು ಒಂದು ಪನ್ನಾಗ ಈತೇನು ದಿವೋ ನೋಡು ಆತಕ್ಕೆ ಮಾತ್ರ ಉಪ್ಪೋಡು ಇನಿತ್ತ ಕಲೆಗೆ ಅಂಚತ್ತು ಇನಿತ್ತ ಕಲೆಗೆ ಅಟ್ಯಾಚ್ಮೆಂಟ್ ಪಂಡ ಕಾಸು ಪಂಡ ಆಯ ಜೀವನೇ ಬಿಡ್ಪೆ ಅತೆ ಜೀವನೇ ದೆತ್ತೋನುವೆ ಕಾಸು ಪಂಡ ಆಯ ಜೀವನೇ ದೆತ್ತೋನುವೆ ಅಂಚಾಯಿ ಸಾತಗ ಆಯ್ಜಿ ಬೊಕ್ಕ ಒಂಜಿ ಕೆಲವರಿಗೆ ತುಲೆ ತೊಂಜಿ ಅಡಿಕ್ಟ್ ಉಂಡು ನಾವು ಮರಣೆ ಆಯ್ತ ವಿಷಯ ತೊಂದಿಂಜ ಪಾತೆರಿಯ ಡ್ರಗ್ಸ್ ಆವಡು ಅಥವಾ ಪರ್ಪಿನ ಆವಡು ಆ ಅಡಿಕ್ಟ್ ನಾಯಿ ಬುಡ್ರೆ ತಯಾರಿಜ್ಜೆ ಆ ಅಮಲ್ ನಾಯಿ ಬುಡ್ರೆ ತಯಾರಿಜ್ಜೆ ಅತ್ತಂದಾಂಡ ಒಂಜಿ ದುರ್ಬುದ್ಧಿ ನಾಯಿ ಬುಡ್ರೆ ತಯಾರಿಜ್ಜೆ ಆ ದುರ್ಬುದ್ಧಿ ఆయన ಮಾನದೆಪ್ಪುಂಡು ಪನ್ಪಿನವು ఆయన ಮನಸ್ಸುಡಿಜ್ಜಿ ಅತೆ ఆయన ಮನಸ್ಸುಡು ಒಂದು ಎನ್ನ ಮರ್ಯಾದೆ ದೆಪ್ಪುಂಡು ಪನ್ಪಿನ ಇತ್ತನಂದಾಂಡ ಬುಡ್ರೆ ಪ್ರಯತ್ನ ಮಲ್ಪೊಲಿ ಒಂಜಿ ಅವು ಬುಡಿಜ್ಜೆಂದಾಂಡ ಒಂಜತ್ತು ಒಂಜಿ ದಿನ ఆయన ಮಾನ ಪೋಪುಡೆ ಅಪಗ ಮನಸ್ಸುಲ ಪೊಲಿ ಉಂಡು ఆయన ಕನಸುಲ ಪೊಲಿ ಉಂಡು ಇದಿತ್ತ ಆತಿನ ಬೇಲೆ ಅಂಚ ಇದಿತ್ತ ಕಲ್ನ ಕನದಾದ ಕೆಂಡ ಎಕಡಾರು ಪಂಡೇರವಿನಿ ಯಾಪವರ ಅಪ್ಪೆಮ್ಮೆ ಅಜ್ಜಿ ಹಿರಿಯಕ್ಕಳು ಮಲ್ತಿತೀರೇನು ಮಾರ್ನ ಏತ್ ಕೋಟಿ ತಿಕ್ಕು ಎನ್ನ ಪಾಲಿಗೆ ಏತ್ ಬರ್ಪುಂಡು ಎನ್ನ ಬೊಡೆದಿನ ಪಾಲಿಗೆ ಏತ್ ಬರ್ಪುಂಡು ಊರ ಬೊಡ್ಚಿಂದಿಜ್ಜಿ ಎಲ್ಲೇ ಆಯದವಿನ 11 ಪೋರಾಪುಡ 1000 ಕೋಟಿ ನಾಯ 11 ಪೋಪೇನಾ ಪೋಪುಜೆ ಒಂದು ಮಾತ 45 ವರ್ಷದ ಬಕ್ಕ ಈ ಚಿಂತನೆ ಬಿಟ್ಟು ಐದು ತುಂಬ ಓಲ ಆಲೋಚನೆ ಪೂಜೆ ಇತ್ತೆ ಮಾತೆಲ್ಲ ಯೋಗ ಮಲ್ತದ ಐಟು ಮನಸ್ಸಿನ ಏಕಾಗ್ರತೆಗೆ ಪರಡುವುದ ಆಲ ಇಜ್ಜಿ ಯೋಗ ಮಲ್ಪಂದಿನಗಳು ಕರ್ತವ್ಯಂ ದೈವಮಾನ್ವಿತಂ ಅಂತ ಕರ್ತವ್ಯನೇ ನಮ್ಮ ದೇವೇರು ಪನ್ಪುನ ಕೆಲಸ ಮಲ್ಪುನು ಅಂಚ ತನ್ನ ಕರ್ತವ್ಯನೇ ಎಡ್ಡೆ ರೀತಿಯಲ್ಲಿ ಮಲ್ತಂದು ಪೋಯಾರ ಅವಲ ಒಂಜಿ ಯೋಗನೇ ಈತ ಈ ಮನಸ್ಸಿನ ಬಗ್ಗೆ ನಮ್ಮ
ಮಸ್ತ್ ಪಾತೆರೆ ಆಪುಂಡು ಮನಸ್ಸು ಓಲುಂಡು ಎಂಚ ಉಂಡು ನವ ಅನುಭವ ಸಿದ್ಧಾವು ನಂಗೆ ಅನುಭವಡು ಆಲೋಚನೆಡು ಭಾವನೆಡು ವ್ಯಕ್ತ ಆಪಿನಂಚನೋ ಇನಿ ಈ ಪರಿಸರ ಒಂದಿತ ಮಾತ ಒತ್ತಡ ನಮ್ಮ ಮಿತ್ತು ಇತ್ತಿನ ಹಿಡ್ದವರ ನಮ್ಮ ಹೆಚ್ಚ ಒಂಜಿ ಕಡೆ ಇಟ್ಟದಾದ ಬಂದಾಗ ಈ ಜೋಕುಲು ಅಪ್ಪೆಮ್ಮೆ ಇಂಚಿನ ಒಂಜಿ ಕನ ಕಡದು ಪೇರು ಎನ್ನ ಮಗೆ ಇಂಜಿನಿಯರ್ ಆಡುದು ಉಂಟು ಮಗೆ ಪನ್ಪೆ ಯಾನ್ ಡಾಕ್ಟರ್ ಆಡುದು ಅಲ್ಪಲ ವ್ಯತ್ಯಾಸ ಅಲ್ಪಲ ಗೊಂದಲ ಆಪುಡು ಒಕ್ಕ ಕಡೆಕ ಹಿಂಗ ಓಲ ಬಡ್ಚಿ ಬಂದು ಬುಡ್ದು ಪೋಪನಂಚಿನ ಒಂಜಿ ರೀತಿದ ಜಿಗುಪ್ಸಲ ಆಪುನಂಚಿನ ಸಾಧ್ಯತೆ ಇಕ್ಕ ಒಂಜಿ ರೀತಿಯ ಪೂರ್ವ ತಯಾರಿನ ಮಲ್ತೊಂದು ಪೋಡು ಜೋಕ್ಲೆ ಒಂಜಿ ರೀತಿ ಸಂಸ್ಕಾರನ ಕೊರೊಂದು ಪೋಡುಂದಾಂಡ ಈ ಮನಸ್ಸು ಅಗಲ್ನ ಸರಿ ಉಂತುಡುಂದಾಂಡ ಅಕಲೆಗೆ ಒಂಜಿ ಕನ ಅಗಲ್ನ ಸಾರ್ಥಕ ಆಪುಡು ಏನ್ ಮಲ್ತಿನ ಇಂಚೆನೆ ಆವಡು ನಂಕಿಲ ಒಂಜಿ ಎಲ್ಲಿಪ್ಪುನ ಒಂಜಿ ಕನ ಇತ್ತು ಇಂಚೆನೆ ಆವಡು ಅನ್ಪುನ ಐಟ್ ಒಂಜಿ ಅರ್ಧ ಮುಕ್ಕಾಲು ವರ್ಷ ಸರಿ ಅಂಡ ಅವಲ ಒಂಜಿ ರೀತಿಯ ಸಾಧನೆ ಪೂರ ಆಪುಡು ಬಂದು ಪನ್ನೇರಿಗೆ ಅಸಾಧ್ಯ ಕಠಿಣ ಕನ ಪೂರ ನಿಜ ಆಪುಡು ಒಂದು ಪನರ ಪುಚ್ಚಿ ಆ ಕನ ನಮ್ಮ ಏನು ಪನೊಂದಿಲ್ಲ ಅವು ಜೆತ್ತಿನ ಹಿಡ್ದು ಪಕ್ಕ ಬರ್ಪುಣಂಚಿನ ಕನ ಐಟ್ ಕೆಲವು ಸರಿ ನಂಗೆ ಇತ್ತ ಯಾರು ಎಕಡೆ ಬಂದಿರಿ ಎಂಕ್ ಹಳ್ಳಿದ ಒಂದೇಟಿತ್ತೇನು ಎಲ್ಲಿ ಎಲ್ಲಾಡಿತ್ತೆ ದೈವ ನಡೀತು ಎಂಕಿತ್ತ ಪೇಂಟೆಡ್ ಏನು ಫ್ಲಾಟ್ ಕುಳ್ನಲ್ಲ ಎಂಕ ಅವೇ ಕನ ಕಟ್ಟುಣು ಅವು ಅನ್ನ ಮನಸ್ಸು ಅವಲ ಹಿಡ್ದವು ಅಡಿಪತ್ತಿನ ನೆಂಪು ಅಡಿಪತ್ತು ದಿನ ನೆಂಪಾವು ಕುಡಂಜಿ ಕಡೆ ಇಟ್ಟಿಂಚ ಬಂದಾಗ ಬೇತೆ ಬೇತೆ ರೀತಿಯ ಒತ್ತಡ ಆತಂಕ ಎತ್ತಿನಗಳು ದಿಡ್ಕಲಾಗದು ಕುಲ್ವೇರ ನೈಟ್ ಮೇರ್ ಇಂದ ಬಂತಾರೆ ಕೆಲಸ ಪೋಡಿಗೆ ಹಾಕೊಂಡು ಬೆಗಪ್ಪುಡು ಇಂಚಪುರ ದಿಡ್ಕಲಾಗದು ಕುಲ್ವೇರ ಪನ್ನಾಗ ಇಂಕ ಅಮ್ಮೇರ್ನ ಒಂಜಿ ಕನ ನೆನಪಾಪಿನಿ ದುಂಬುದ ಪರತ್ತಿ ಇಲ್ಲಡು ಅಮ್ಮೇರು ಚಾವಡಿ ಇಡಿ ಜೆಪ್ಪುನ ಚಾವಡಿ ಇಡಿ ಜೈದಿನಲ್ಪ ಎನ್ನವರಿ ಎಲ್ಲಿಯ ಮೆಗ್ಗೆ ಆಯ ಜೆಪ್ಪುನು ಅರ್ನ ಒಟ್ಟುಗು ಯಾನು ಮಿತ್ತು ಮಾಳಿಗೆ ಇಡಿ ಜೆಪ್ಪುನು ದುಂಬುದ ಪರತ್ ಮಾಳಿಗೆದ ಇಲ್ಲಿ ಆ ರಾತ್ರಿ ಅನಾಗ ತಿರ್ತಿದ್ದು ಆಕುನ ಸೊರಗೆ ನೋಡು ನೆರ್ಪಿನ ಸೊರಗೆ ನೋಡು ಸರಿ ನೆರ್ಪಿನಿ ಜೋರ್ ನೆರ್ಪಿನಿ ನೆಲಕ್ಕೆ ಯಾನ್ ಮೆಲ್ಲ ಮಾಲ್ಗೇಡು ಮುಟ್ಟುಡು ಬತ್ತು ತುದು ತೂಪಿನ ದಾದ ನಡಪುಣು ಒಂದು ಅಮ್ಮೇಲೆ ಲಕ್ಕದು ಪಜೆಟ್ ಲಕ್ಕದು ಕುಲ್ದು ನೆಲಕ್ಕೆ ಗುದೊಂದುಲ್ಲೇರು ಗುದೊಂದುಲ್ಲೇರು ಜೋರು ಅಬ್ಬರಿತು ಗುದೊಂದುಲ್ಲೇರು ಈ ಆಣಿ ಲಕ್ಕದು ದೂರ ಕಪ್ಪೆಲಾಗ್ಲಕ್ಕೆಲ್ಲ ಆಗಿ ಒಂದಿಲ್ಲ ಈ ಒಜಂಗಿ ಪೆಟ್ಟಿಗೆ ಮೆಲ್ಲ ಯಾನೆ ಬೆಟ್ರ್ ಬಾರ್ದು ತೂಪಿನ ದಾದ ಒಂದು ಆಡು ಆಕಿಯರು ದಿಡ್ಕಲಕ್ಕೇರಿ ಈ ರೀತಿ ಹೊಂಡ್ಲಕ್ಕ ದಿಡ್ಕ ಲಕ್ಕನಾಗ ದಾದ ಅನ್ಕೊಂಡ ಬರಿಟ್ಟು ಗಾಡ್ರೇಜ್ ಉಂಡು ಆಯ್ತಾ ಹ್ಯಾಂಡ್ಲಿಗೆ ಟಬ್ಬ ತಾನೆ ತಾನೆ ದಿಡ್ಕಲಾಗ್ಲಕ್ಕ ಅಡೇಗೆ ಕನ ಪೋಂಡು ಹುಚ್ಚಿರಿ ಕುಡಚ್ಚಿರಿ ಪಂಜೆಟ್ಟು ಗೆತ್ತೇರಿ ಯಾರು ಮನದ ಅಂತ ತಿಳಿಪುಂತು ಕೈದ ಮಂಡೆ ಪೆಟ್ಟಾತಿರುತ್ತಾವ ಎಂಚಿನ ಕೋಡೆ ಆಯ್ತು ಅವು ಕನ ಕಡ್ತೀನಿ ಬೇ ಕನೊಟ್ಟು ದಾದ ಕನೊಟ್ಟು ಅಮ್ಮೆ ಬೈದೀನಿ ಅಮ್ಮೇರು ಕನೊಟ್ಟು ಬರ್ತೀನಿ ಅಮ್ಮಗಲ ಬೇರೆಗಲ ಲಡಾಯಿ ಎಂಚಿನ ಒಂಜಿ ಗಮ್ಮತ್ತೇಂಡಿ ಇನಿಕ್ಕಲ ಎಂಕವು ಎಣ್ಣೆಯನ್ನು ತೆಲ್ಕೆ ಬರ್ಪುಣಾರ ಅಮ್ಮೇಲೆ ಎನ್ನ ತೆಲ್ಕೆ ಬರ್ಪು ಕೆಲವರು ನಿದ್ರೆ ಇಡ್ಲಕ್ಕೊಂದು ಪೋಪಿನ ಅವೊಂದು ಮಾನಸಿಕವಾದ ಪಾತೆರ್ನಾಗಲು ಮಸ್ತ್ ಜನ ಹೋಗ್ತಾರೆ ಲಕ್ಕದ ಕುಲ್ಲದು ಅಗಲು ಬಾಕಿಲ್ ಜತ್ತೊಂದು ಪೋಪಿನ ಅಂಚಿನ ಅಂಚಿನ ಒಂಜಿ ರೀತಿದ ಮಾನಸಿಕವಾದ ಇತ್ತಿನ ಸಮಸ್ಯೆ ಮನಸ್ಸು ಈತ ಸಂಕೀರ್ಣವನ್ನಾಗ ಅವು ಆತ ಏತ ನಸೆ ಉಂಡ ಆತ ಉಗ್ರಲ ಉಂಡ ಕುಡುಂಜಿ ಬಂತೇರಿ ಕನ ಕಟ್ಟುನ ಎಡ್ಡೆ ನಿದ್ರೆ ಹತ್ತಂದು ಬಂತೇರಿ ನಿಜವಾದ ಎಡ್ಡೆ ನಿದ್ರೆ ಉಂಡ ಕನ ಕಟ್ಟರೆ ಬಲ್ಲಿದಲ್ಲ ಎಡ್ಡೆ ನಿದ್ರೆ ಕನ ಬರ್ರೆ ಬಲ್ಲಿ ಅತ್ರ ಕನ ಬತ್ತಂಡ ಮನಸ್ಸದ ಒಂದು ಪೋಪುಣಂದಲ ಬಂಪೇರದೆ ಸರಿಯಾದ ನಿದ್ರೆ ಅಂದ ಗೊರಕೆ ಬರ್ರೆ ಬಲ್ಲಿ ಕನ ಬರ್ರೆ ಅವು ನಿಜವಾದ ಎಡ್ಡೆ ನಿದ್ರೆ ಕನದಾಂತಿನ ನಿದ್ರೆ ಅಂದು ತೆನಮ ಪಟ್ಟಂಗ ಕಟ್ಟಿದ ಅಕೇರಿ ಬರೋಂದುಲ್ಲ ಇಡೀ ಇತ್ತೆ ಒಂದು ಎಲ್ಲಿಯ ವಿಷಯ ಅತ್ತು ಇನಿತ ವಿಷಯ ಉಂಡು ಮನ ಪನ್ಪಿನ ಉಂಡತ್ತೆ ಮನಸ್ಸು ಪನ್ಪಿನ ವಿಷಯ ಅವು ಸಾಮಾನ್ಯದ ವಿಷಯ ಅತ್ತು ದಾಯ ಬಣ್ಣಗ ಮನಸ್ಸು ಮಲ್ಲ ಮಲ್ತೋನ್ಲಾ ಪನ್ಪೇರು ಕೆಲವರು ಮನಸ್ಸು ಆಯನ ಮನಸ್ಸು ಬಜ್ಜಿ ಎಲ್ಲಿ ಆಂಡು ನಿಜವಾದ ತುಂಡ ಅಂದು
ಎಂಚಿನ ಅಂದ್ಕೇಂಡ ಇನಿ ಆಪಿನಂಚಿನ ಕುಟುಂಬದ ಗಲಾಟೆಲ ಆವಡು ಕಂಡನೆ ಬಿಡಿದಿನ ಗಲಾಟೆಲ ಆವಡು ಅಪ್ಪಮ್ಮನ ಗಲಾಟೆಲ ಆವಡು ಅತ್ತಡ ಒಂಜಿ ವೃತ್ತಿ ಕೇಂದ್ರಡು ನಡಪುನಂಚಿನ ಗಲಾಟೆಲ ಸರ್ಕಾರದ ನಡುಟು ನಡಪುನಂಚಿನ ಗಲಾಟೆಲ ಆವಡು ರಡ್ಡು ಪಾರ್ಟಿ ದಾಖಲೆಗಲ ಒಂಜಿ ಕನ ಬೇತೆ ಬೇತೆ ಉಪ್ಪುಂಡು ಅಕಲ್ನ ಕನ ಒಂಜಿ ಮೊಕಲಿನ ಯಾಪ ಬೂರಾವು ಮುಂದೆ ಮೊಕಲ್ನ ಕನ ಅಕಲಿನ ಯಾಪ ಬೂರಾವು ಒಂದೇ ಕನ ಕಟ್ಟುನು ಅವೇ ಕನ ಕಟ್ಟದು ಅವು ಅಕಲ್ನ ಎಲ್ಯ ಮನಸ್ಸದ ಕನ ನಿಜವಾದ ಮಿತ್ತುದಾಯವರಿ ಬೇತೆನೇ ಕನ ಕಟ್ಟೊಂದುಲ್ಲೆ ಏರೇನು ಒಲ್ಪದಿ ಓಡು ಆಯ ಕನ ಕಟ್ಟೊಂದುಲ್ಲೆ ಅಂಚಾದು ಆ ದೇವೇರು ಪಂಪಿನಂಚಿನ ಆ ಮಾಯುನು ಆಧ್ಯಾತ್ಮ ಬೊಕ್ಕ ಧರ್ಮ ಓವು ಆ ಧರ್ಮ ಪಂಪಿನೇನು ಎಡ್ಡೆ ರೀತಿಲಿ ದಿವೊಂದು ನಮ್ಮ ಮನಸ್ಸನ್ನು ಕಂಟ್ರೋಲ್ ಮಾಡ್ತಾರೆ ಓಯನ್ ನಮ್ಮ ಮನಸ್ಸನ್ನು ಕಟ್ಟರೆ ಡಾಕ್ಟರ್ ಪಂಡಿಲಕ ಮನಸ್ಸನ್ನು ಕಟ್ಟರೆ ತೋಡು ನಮ್ಮ ಮನಸ್ಸನ್ನು ನಮ್ಮ ಸ್ಥಿಮಿತೋಡು ದಿವರೆ ತೂಯರೆ ಆಯ್ಜಿಂದ ಅಂಡ ಆ ಬ್ಯಾತಿ ಏನೇನು ಬುದ್ಧಿ ಬಂತೆ ನಿನ್ನನ್ನು ನೀನು ಗೆದ್ದು ಲೋಕವನ್ನು ಗೆಲ್ಲು ಒಂದು ನಿನ್ನನ್ನು ನೀನು ಮೊದಲು ಗೆಲ್ಲು ಅಂಗುಲಿ ಮಾಲಕ ಬುದ್ಧಿ ಪನ್ಪಿನ ಸುರುತ್ತ ಪಾತೆರ ನಿನ್ನನ್ನು ನೀವು ಮೊದಲು ಗೆಲ್ಲು ಮಗು ಒಂದು ಅವಾಗ ಆಶ್ಚರ್ಯ ಪುಡಿ ಏನನ್ ಯಾನ್ ಗೆಂದನು ಬಂಡ ಇಂಚಿನ ಅಂದ್ ನಿಜವಾದ ನಮ ಇನಿ ಸೋದಿನ ಇಟ್ಟೆ ನಮನು ನಂಕ ಗೆಂದರೆ ಆತಜಿ ನಾರಾಯಣ ಗುರು ಬಂಪಿನ ಬಲ್ಲ ಶಬ್ದನೇ ಬಾರಿ ಮಲ್ಲ ಅರ್ಥ ಅಂದ್ ಅಂಚಾದ ನಮನು ನಮ ಸುರು ಗೆಂದು ನೋಡು ಪಂಡ ನಮ್ಮ ಮನಸ್ಸನ್ನು ನಮ ಕಟ್ಟರೆ ಸುರು ತೋಡು ಐಡ್ದು ಬೊಕ್ಕ ಲೋಕದ ಮನಸ್ಸು ಕಟ್ಟೋಡು ಒಂದು ಪಂಪಿನಿ ಅಂತ ಅಕೇದು ಕೆಬಿ ಪಾತೆರ ಪಣದು ಪಟ್ಟಂಗ ನಮ್ಮ ಎಕ್ಕಡ್ದಿಂಚಿನ ಅವೇ ಮನಸ್ಸಿಗೆ ಬರಂದುಂಡು ಈ ಕನ ಎಂಚ ಸಾಕ್ಷಾತ್ಕಾರ ಆವಡು ಬಂದಾಗ ದುಂಬುಡು ದಿವಸ ನಮ್ಮ ಪನೋಡಿತ್ತಿನಂಚಿನ ಅಪ್ಪೆನ ಜಕ್ಕೆಲ್ ಹಿಡ್ದು ಶುರು ಆಪಿನ ಅಪ್ಪೆ ಜೋಕಲಿನ ಸಂಸಾರ ತಾಂಕುನಂಚಿನ ಒಂಜಿ ಕನ ಅವೇ ಲೆಕ್ಕ ಒಂಜಿ ಇಲ್ಲದ ಯಜಮಾನೆ ತನ್ನ ಸಂಸಾರನು ಕಟ್ಟುನಂಚಿನ ಈ ಕನ ಸಾರ್ಥಕ ಅಂಡ ಪ್ರಾಯಶಃ ಮಾತ ಸಮಸ್ಯೆಲ ಐತ ಉಲಾಯ್ಡೆ ಉಂಡು ಪನ್ಪುನವು ಎನ್ನ ಒಂಜಿ ಕಂಡೆವುದ ಕತೆಟ್ಟು ದೇವರಾಯ ಬಲ್ಲಾಳ್ರಿಗೆ ಕನ ಕಟ್ಟುಂಡು ಇಂಚಿನ ಕನ ಕಟ್ಟುಂಡು ಅಂದ್ಕೊಂಡ ಕಾನಡ್ದು ಕಾನ ಮಜಲೊಟ್ಟಿ ಕಾನಡು ಬೊಲ್ದು ಕೇಪುಲದ ಮರ ಉಂಡು ಆ ಬೊಲ್ದು ಕೇಪುಲದ ಮರಟ್ಟು ಕಂದೇವುದ ಬೂಡುಗು ಪಡವು ಸೀರಾವುಡು ಪಣದು ಕನಗಟ್ಟುಣ್ಗೆ ಆ ಕನನು ಬಾವೆ ಕಾಮರಾಯರ ಪಣದು ಐಡ್ದ ಅಕುಲು ಬೊಕ್ಕ ತುಳುನಾಡ ಕೊಲ್ಲನು ಮಲೆನಾಡ ಆಚಾರ್ಯನ ಪತೊಂದು ಅಕುಲು ಕಾನಡ್ದು ಕಾನ ಮಜಲೊಟ್ಟಿ ಕಾನಾಗ ಪೋಪಿನಿ ಆ ಕನಕ್ಕು ಮನ ಕೊರ್ಪಿನಿ ಅಂತ ಐಕ್ ಪನ್ಪಿನಿ ಅಂಚ ಆ ಅಂಚಿತ್ತಿನ ಕನ ನಮ್ಮ ಜನಪದ ಲೋಕೊಡು ಬೊಡ್ತಿನಾತ ಉಂಡು ಆ ಸೀತೆಗೆ ಕಟ್ದಿನಂಚಿನ ಕನ ದ್ರೌಪದಿಗೆ ಕಟ್ದಿನಂಚಿನ ಕನ ಉಂದೆಟ್ಟು ಮಾತ ಇಡೀ ಪುರಾಣ ಲೋಕನೇ ಆ ಪುಂಜವೇನ ಮನಸ್ಸಿಡು ಬೊಕ್ಕ ಕನಸಿಡು ಕನೊಟ್ಟು ಅವು ನಡದಿನಂಚಿನವು ಇನಿತ್ತ ಲೋಕಲ ಅಂಚನೆ ನಡಪು ನಾವು ಡಾಕ್ಟರ್ ಪಂಡಿಲಕ ಇನಿ ನಮ್ಮ ಆ ಅಪ್ಪೆ ಆಯಿನಾಲು ಕಠಿಣ ಕನೋನು ಆ ಮನಸ್ಸಿಗೆ ಬಾಲ್ಯದ ಮನಸ್ಸಿಗೆ ದಿಂಜವನ ಬೇಲಿನ ಮಲ್ತನ ಮಾತ್ರ ನಮ್ಮ ಎಡ್ಡೆ ಸಮಾಜ ನಿರ್ಮಾಣ ಮಲ್ಪರೆ ಸಾಧ್ಯ ಪಣದು ಪಟ್ಟಾಂಗದ ಗಟ್ಟೆದಾಗಪ್ಪುವ ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.